ಸರ್ಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆ ಕೆಮ್ರಾಲ್, ఒక ಸಂತ ಜೂದರ ಶಾಲೆ ಪಕ್ಷಿಕೆರೆ, ಹೈಸ್ಕೂಲ್ ವಿದ್ಯಾಭ್ಯಾಸ ಸರ್ಕಾರಿ ಪ್ರೌಢಶಾಲೆ ಕೆಮ್ರಾಲ್, ಪದವಿ ಪೂರ್ವ ಶಿಕ್ಷಣರು ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಳ ಪದವಿ ಪೂರ್ವ ಕಾಲೇಜು ಕಟೀಲಿಡು, ಗೋವಿಂದಾಸ್ ಕಾಲೇಜ್ ಸುರತ್ಕಲ್ಲಿಡು ಪದವಿ ಪಡೆದು ఒక ಸ್ನಾತಕೋತ್ತರ ಪದವಿನ ಪೂರೈಸಾದು, ಉಪನ್ಯಾಸ ವೃತ್ತಿನ ಸರ್ಕಾರಿ ಪದವಿ ಪೂರ್ವ ಕಾಲೇಜು ಚೇಳಾರು, ఒక 2009-2013 ಮುಟ್ಟ ಗೋವಿಂದಾಸ್ ಕಾಲೇಜು ವಾಣಿಜ್ಯ ಉಪನ್ಯಾಸಕ್ಕೆ ಅದು ಸೇವೆ ಮಂತಿದೆ. ರಾಷ್ಟ್ರೀಯ ಸೇವಾ ಯೋಜನೆದ ಯೋಜನಾಧಿಕಾರಿಯಾದ ಮಸ್ತ್ ಕಾರ್ಯಕ್ರಮಗಳು ಪಾಲ್ಪಡಿಸಿದ್ದಾರೆ. ಕಿನ್ಯ ಪ್ರಾಯತೆ ಯಕ್ಷಗಾನ, ನಾಟಕ, ಏಕಪಾತ್ರಾಭಿನಯ, ಆಶುಭಾಷಣ, ಪ್ರಬಂಧ ಸ್ಪರ್ಧೆಯಲ್ಲಿ ಪಾಲ್ಪಡೆಯೊಂದು ಪುರಸ್ಕಾರ ಪಡೆಯಿನಾರು. ಹೈಸ್ಕೂಲ್ ಹುದ್ದೆ ನಿರೂಪಣೆ ಪ್ರಾರಂಭ ಮಲ್ತಿದ್ದು ಇನಿಮುಟ್ಟಲ ಮಸ್ತ್ ಕಡಿಟ್ಟು ಕಾರ್ಯಕ್ರಮ ಕೊರೊಂದುಲ್ಲೇರು. ಎಡ್ಡೆ ವಾಗ್ಮಿ, ಸಂಘಟನಾ ಚತುರ್ವಿಧಿ, ಕೆಲವು ದೇವಸ್ಥಾನದ ಸ್ಮರಣ ಸಂಚಿಕೆಲದ ಸಂಪಾದಕಿಯಾದ ಕೆಲಸ ಮಂತಿನಾರು. ತುಳು ಕನ್ನಡ ಭಾಷೆಡು ನಿರರ್ಗಳ ಮಾತು ಪಾತಿರುನಾರು. ನಮ್ಮ ಟಿವಿ, ಮುಕ್ತ ಟಿವಿಡು ಕಾರ್ಯಕ್ರಮ ನಿರೂಪಣೆ ಮಲ್ತಿನಾರು. 2014 ಇನಿಮುಟ್ಟಲ ಉಡುಪಿ ಸಮೂಹ ಶಿಕ್ಷಣ ಸಂಸ್ಥೆ ಮಣಿಪಾಲ ಮೂಲ ಉಪನ್ಯಾಸ ವೃತ್ತಿನ ಮತ್ತೊಂದುಲ್ಲೇರು. ಮೇರೆ ನಮಕಿನಿ ಬಿಸು ಪರ್ಪದ ಮಹತ್ವನು ತಿರುಪಾಯಿರಲೇರು. ಬಿಸು ಕಣಿ ಬಂಡದು ಉಂಟು. ಆ ಬಿಸು ಕಣಿ ಬಂಡ ಎಂಚಿನ, ಬಿಸು ಬಂಡ ಎಂಚಿನ ನಂಗೆ ಮಾತಾಡಲು ಗೊತ್ತು. ನಮ್ಮ ಬಿಸು ಪರ್ಪಗೆ ಬಂದಾಗ ನಂಗೆ ಫೋನಾಗ ಅದೆಲ್ಲ 11 ಬೋಯರ ಬೋಡು 11 ಬೋಯರ ಬಂಡ ಬಿಸು ಕಣಿಗೆ ರೀತಿನ ವಸ್ತುಲೇನಂತೆ ಐತ ಬಗತೆಗೆ ಒಂದು ಮಾಹಿತಿ ನನ್ನ ತುಂಬುದ 20 ನಿಮಿಷ ಶ್ರೀಮತಿ ಅರ್ಪಿತಾ ಪ್ರಶಾಂತ್ ಒಂದೊಂದಿನ ಉಳ್ಳಾಯ ಉಳ್ಳಾತಿನ ಸುಗಿದೊಂದು ಈ ಕ್ಷೇತ್ರನು ಕಾಪುದಿದ್ದು ಕಾತೊಂದು ಬತ್ತಿನ ಚಿತ್ತಿನ ಸ್ಥಳ ಸಾನ್ನಿಧ್ಯದ ಶಕ್ತಿ ದೇವರಿಗೆ ವಂದನ ಮಂತೊಂದು ಪಟ್ಟಾಯಿ ಚಾವಡಿದ ಓದಿಗೆದ ಕಂಬಪೊಳಿ ಅಂದಿಲಕ ತೊಟ್ಟಿಲ್ದ ಸರಪೋಲಿ ಕಡಿ ಅಂದಿಲಕ ಆನ ತಲೆ ಪೊನ್ನನೇರಿ ಕಾತೊಂದು ಬತ್ತಿನ ಚಿತ್ತಿನ ತುಳು ನಡೆದ ಕಾಣಿಕದ ಸತ್ಯೊಲೆಗೆ ಪುಟ್ಯನ ಪಾಡೊಂದು ಇಂಟರ್ನ್ಯಾಷನಲ್ ಬನ್ಸ್ ವೆಲ್ಫೇರ್ ಟ್ರಸ್ಟ್ ರಿಜಿಸ್ಟರ್ಡ್ ನೆತ್ತ ಒಂಜಿ ಕೂಟದಕಲು ಬರಿ ಒಂಜಿ ಪೊರ್ಲುದ ಪಂದಲದ ಅಡಿಟಿ ಸೇದು ಎಡ್ಡೆಪ್ಪುದ ಕಜ್ಜಲು ನಮ್ಮ ಒತ್ತೊಂದುಲ್ಲ ಮೂಲು ಸೇದಿನ ಚಿತ್ತಿನ ಪಂಡ ಬಾಂಧವರಿಗೆ ಸುರುಕಾದ ಬಿಸು ಪರ್ಬದ ಎಡ್ಡೆಪ್ಪುಲು ನಮ್ಮ ಏಪದ ಹ್ಯಾಪಿ ನ್ಯೂ ಇಯರ್ ಎಂದು ಪಂಪ ತುಳುವರೆಗೆ ಹೊಸ ಯುಗದ ಆದಿ ಯುಗಾದಿ ನಿಕ್ಲಿಗೆ ಮಾತಿರಗಿಲ್ಲ ಈ ಒಂಜಿ ಬಿಸು ಪರ್ಬದ ಎಡ್ಡೆಪ್ಪುನ ಉಡಲಗಂತಡು ಬೈಕೊಂದುಲ್ಲೆ ಬರೀ ಪೊರ್ಲುದ ಕಾರ್ಯಕ್ರಮ ಬಹುಶಃ ಎನ್ನ ಪರಿಚಯ ಹೆಚ್ಚಿನಕ್ಲೆ ಉಪ್ಪರ ಇಜ್ಜಿ ಮಾವ ಬಣ್ಲೆಕ್ಕನೆ ಇರಮದಿದ ಕಾಯಾದ ಇಪ್ಪಡು ಬಂದ್ಕೊಂಡನೆ ಆಸೆ ಎನ್ನ ಸ್ವರ ಮಾತ್ರ ಬೇರೆಗ್ಲಕ್ಕೆ ನೋಡು
ಯಾನ್ ಏನಂದ ಹೇಳಿದ್ಲು ಗೊತ್ತಪ್ಪರ ಬಲ್ಲಿ ಬಂದು ನಾವು ಎನ್ನ ಆಸೆ ಅಂಡ ಕದ್ರಿ ನವನಿತಮ್ಮ ದಿಕ್ಕು ಅತ್ತಿನ ಆರತಿ ಆಂಟಿ ಅದಿಕ್ಕು ದೇಪಂಡ ಚಂದ್ರ ಮಾಮನ ಎನ್ನ ಮಾಮನ ಬಿಡಿದಿ ಚಂದ್ರ ಆಂಟಿ అయినదవరు ఆరతి అంటే అరే నా ఆంటీ ఇది లేపునేదంటే ఆరతి ఆంటీ లేపున ఇన్ని లేపుడ అయ్యేది కొంచెం లేసుకుంటున్నాగా కొంచెం పాతేర నెನೆ ಪಾಪನು ಬಂಟೆ ಪಲ್ಪುನ ಚಿತ್ತಿನ ಒಂಜಿ ಮಲ್ಲಿಗೆದ ಪುಡ್ಪನ ತಮ್ಮಲೆ ಪಲ್ಪುನ ಚಿತ್ತಿನ ಒಂಜಿ ಬಲ್ಲಡ್ ಒಂಜಿ ಪೂ ಅಂಚಿಂಚಿ ದೊಡಿಯಂದಿಲಕ ಪುರ್ಲುದ ಮಾಲೆ ಮಂತದು ಪತ್ತೂರುಳ್ಳ ಪುದರ ಮೆನ್ಕವನ ಚಿತ್ತಿನ ಮಾತೆರೆಗ್ಲ ತಮ್ಮಲೈನ ಚಿತ್ತಿನ ಸದಾನಂದ ಅಮ್ಮನ ಕಾರ ಮೊದಲಿಗೆ 10 ಬಿರಿಯನ್ನು ಒಪ್ಪೆ ಮಂತದು ಪುಟ್ಯನ ಪಾಡುವುದಿಲ್ಲ ಬಿಸು ದಾದ ಪಂಡದು ಚಂದ್ರಮಾನ ಯುಗಾದಿ ಪತ್ತದ ಸೌರಮಾನ ಯುಗಾದಿ ಮೊಟ್ಟೆಲ್ಲ ಪ್ರತಿ ಊರಿಯನ್ನೆಲ್ಲ ಸ್ಟೇಟಸ್ ಇಡು ಪ್ರತಿ ಊರಿಯನ್ನೆಲ್ಲ ವಿಡಿಯೋ ಕ್ಲಿಪ್ಪಿಂಗ್ಸ್ ಇಡು ಪ್ರತಿ ಒಂಜಿ ಪೇಪರ್ ಇಲ್ಲ ನಮ್ಮ ತೂತಿನೇ ಐತ ಬಗ್ಗೆ ಇಂಚಕ್ಕೆ ಏನಂದ ಈ ಕುಡುಬಾರ್ದು ಬಸಳೆದ ಕಜ್ಜಿಪು ನಮ್ಮ ತಿನ್ನನ್ ನನಗ ಹೊರ ಬಸಳೆನು ಜುಂಬುವ ಬೊಕ್ಕ ಅಕೇರಿಗೆ ದಾದ ಓರಿಜಿಂದ ಡರೇನು ಕೊಜಟ್ಟಿನ ಅಗ್ಗಿ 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 ಅಕೇರಿಗ್ಲ ಬುಡ್ರೆ ಮನಸ್ಸು ದಾಂತಿಲಕ ದಾದ ಒಂದು ಸಬ್ಜೆಕ್ಟ್ ಇತ್ತಂದಂಟ ಅವು ಬಿಸು ಎಟ್ ಪಾತೆರು ನಂಚಿತ್ತಿನ ವಿಷಯ ಲೈಜಿ ಅತ್ತಂದಂಡ ಅವು ದಾದ ಮಾರ್ರೆ ಅಂದೆ ಬಿಸುದ ಬಗ್ಗೆ ಪಾತೆರು ನಂಡ ಕಂಡದ ಪುನಿಟು ಬೋದು ಕರಮಿದಿ ಕತ್ತಿನ ಎಡ ಬೆಜಿಗಿರೆ ಪೆರೇನ ಎಡ ನಾಚಿಗೆ ಮುಳ್ಳು ಪೆರೇನ ಎಡ ಇನಿ ಪಗ್ಗು ಸುರುವಾಂಡ್ ನನ್ನ ಪಗ್ಗುಡು ಬದ್ದೆಳ್ಮ ಕೈ ಬಿದ್ದು ಬಾಡು ನನಗ ಕಂಡ ಮುಂದೆ ಗೊಬ್ಬರ ಕಮ್ಮಿ ಇತ್ತನ ನಂಡ ಅಂಬಿದ ಬೆಚ್ಚಟ್ಟಿಗೆ ಅಂದ್ರೆ ರಾಸಿ ಪಡುನ ಎಡ ನಂಡ ಆ ಪಗ್ಗು ಇಂಚ ಮಾರಾಯ ಅತ್ತ ನಂಡ ಬಿಸು ಇಂಚ ಮಾರಾಯ ಎಂದು ಪಾತಿರಲಿ ಇನಿ ಕಂಡ ಪೂರ ಬೈಲು ಕಂಡಗ ಪೂರ ಬೊಟ್ಟಿ ಕಂಡದ ಮಣ್ಣನ್ನು ದಿಂಜಾದು ಬಿಸು ಪರ್ವ ಮಲ್ಪ ಬಂದ ನನಗ ಇನಿ ಆ ಬಿಸುಕು ಓ ಪಾಯಸ ಮಲ್ಪಗೆ ನಾನು 1 ಜನ ಬಂದ್ಬೇರು ಉರ್ದು ಸಲದ ಪಾಯಸ ಇದೆ ಇಂಕಂದು ದಯಪಂಡ ಕಡಲೆ ಸಲವು ಪದಗಿ ಸಲವು ಉರ್ದು ಸಲವು ನೆತ್ತ ವ್ಯತ್ಯಾಸ ನಂಗೆ ತೆರಿಯಂದಿ ನನ್ನ ಚಿತ್ತಿನ ಜನಮಾನಿದ ನಮ್ಮ ನಡುಟು ಇಲ್ಲ ರಾಹು ಬೊಕ್ಕ ಕೇತು ಪಲ್ಪು ನನ್ನ ಚಿತ್ತಿನ ಒಂಜೆ 2 ಗ್ರಹಕ್ಲೇನು ಬಿಡ್ದು ಬೊಕ್ಕ ಪೂರ ಒಂಜೆ ಗ್ರಹಕ್ಕಲು ಒಂಜೆ ಗ್ರಹಟ್ಟು ಬತ್ತು ಉಂಟು ನನ್ನ ಚಿತ್ತಿನ ದಿನದಾದ ಉಂಡ ಆ ಒಂಜೆ ಯುಗಾದಿಯಿಂದ ಖಗೋಳ ಶಾಸ್ತ್ರಜ್ಞ ಹತ್ತಿರಂದಂಡ ಗ್ರಹದ ಬಗ್ಗೆ ಬಂತು ನಕ್ಲಂದಂಡ ಸಂಶಯ ಬರ್ಕೊಂಡು ಆಗ್ಲೇ ಚಂದ್ರಮಾನ ಯುಗಾದಿನ ಮಲ್ಪರು ನಮ್ಮದಾಗಿ ಸೌರಮಾನ ಯುಗಾದಿನ ಮಲ್ಪ ಅಂದಂದು ಐಟ್ ನಮ್ಮ ತುಳುವೇರು ಐಟ್ಲ ನಮ್ಮ ಬಂಟೇರು ಎರೆನ ದೇವರೆಂದು ನಮ್ಮುನಕ್ಕೆ ಏನಂದನಗ ಉದಯ ಉದಿಪರದ ಸೂರ್ಯನಾರಾಯಣ ದೇವರು ನಮ್ಮ ದೇವರೆಂದು ನಮ್ಮುನ ಆಯ್ನದವರ ಒಂಜಿ ತುಳಸಿ ಕಟ್ಟೆದಡೆಗೆ ಹೋದು ಒಂಜಿಗಿಂಡ ನೀರನ್ನು ಪತ್ತೊಂದು ತುಳಸಿ ಕಟ್ಟೆದಲ್ಪ ಸೂರ್ಯನಾರಾಯಣ ದೇವರನ್ನು ಮೋನ ತೂದು ಅರೆಗೊಂಜಿ ತರ್ಪಣ ನೀರನ್ನು ಕೊಡುದು ಅಲ್ಪತ್ತಿನಂಚಿತಿನ ಗಂಧನು ಮುಂಡೋಗು ಬಾಡ್ದು ಬೊಕ್ಕ ನಿಚ್ಚದ ಕಜ್ಜೋನು ಮತ್ತೊಂದು ಬೋಬಿನಿ ಐತು ಬರುವಾದ ಮುಂದಿನ ನಂದನನ್ನು ನಮ್ಮ ಅರ್ಲವನು ದಾಲ ಕೆಲಸ ಹೆಚ್ಚು ಪಡೆದು ನಂದಾದೀಪನ ಅರ್ಲವನದ್ದು ಆ ಸೂರ್ಯ ದೇವರನ್ನು ಬರುವಾದ ಮುಂದಿನ ನಮ್ಮ ಅರ್ಲವನಂಚಿತಿನ ಕಾರ್ಯಕ್ರಮ ಈ ಯುಗಾದಿ ಪಂಪುನ ಚಿತ್ತಿನ ಅತನಂಡ ಬಿಸು ಬೇತೆ ಬೇತೆ ಕಡೆ ಅತನಂಡ ವಿಷು ಪಂಪುನ ಚಿತ್ತಿನ ಒಂಜಿ ರಾಜ್ಯಗ ಬೊಕ್ಕೊಂಜಿ ರಾಜ್ಯಗ ಪೋಣಂದಂಡ ನೆತ್ತ ಆಚರಣೆ ಸೂರ್ಯನ ನಮಕ್ ಕಣ್ಣಗ ತೋಂಜಿನ ಚಿತ್ತಿನ ದೇವರು ಪಾಶ್ಚಾತ್ಯಗ ಪೋಯಿನಂದಾಗ ದೇವರಡ ಅಂಬರವಾಣಿಯಾಡು ಅತನಂಡ ದೇವರನ ವಾಣಿಯಾಡು ದೇವದೂತಿಯರು ಬತ್ತಿರಂದು ನಮ್ಮ ನಂಬು ಅಂಡ ನಮ್ಮ ತುಳುವರಿ ಏರಿಕೆ ನನಗ ಪೈಪುನ ಚಿತ್ತಿನ ಒಂಜಿ ನೀಲ ಆದುಪು ಅತನಂಡ ಕಾಡದ ಬೇರ ಆದುಪು ಅತನಂಡ ಕಲ್ಲ ಆದುಪು ಕಲ್ಲುಡನಾಗೆ ಪುಂಚುಡು ಸರ್ಪೆ ಎಂದು ಅವನನ್ನ ನಂಬುದು ಆರಾಧನೆ ಮತ್ತೊಂದು ಬತ್ತ ನಮಗ ಮಾತ ಓ ಮಾತ ದೈ ಬೂರು ಬೇರು ದಾದ ಮಾತ ಆರೋಗ್ಯಕ್ಕೂ ಪೂರ್ಣ ಉಂಡ ಅವಿನ ಪುರ ನಮ್ಮ ದೇವರಿಂದ ಆರಾಧನೆ ಮತ್ತೊಂದು ಬರ್ತದು ಅವಿನ ಪೂಜನೆ ಮತ್ತೊಂದು ಬತ್ತ ಆನಿ ಭೂಮಿಯಪ್ಪೆ ಪೊಣ್ಣು ಪೋದು ಪಂಜವಾಪುಲು ಪಂಪು ನಂಚಿತ್ತಿನ ನಮ್ಮ ಒಳಗಿಡು ಕೆಟ್ಟ ಮೂಜಿ ದಿನ ಬರ್ಪ ನೆಕ್ ಪೂರ್ವ ಅದು ಬಿಸುಕು ಪೂರ್ವ ಅದು ಬಿಸು ಆಯ್ನದ ಬಕ್ಕದ ಆ ಕೃಷಿಕರು ನರಟು ಬರ್ಪು ನಂಚಿತ್ತಿನ ಒಂಜೆ ಕಾರ್ಯಚಟುವಟಿಕೆ ದಾದ ಉಂಡೊಂದು ಆ ಕೆಟ್ಟಸದಾನಿ ಭೂಮಿಯಪ್ಪೆ ಪೊಣ್ಣುಬೋದು ಪಂಚಮಾಪಲು ಬಂಪು ನಂಚಿತ್ತಿನ ನಂಬಳಿಗೆ ಅಲ್ಪ ಆ ಸಂದರ್ಭಡು ಬೀಜು ನಂಚಿತ್ತಿನ ಗಾಳಿ ಆದಪ್ಪು ಪ್ರಕೃತಿ ರೂಪು ನಂಚಿತ್ತಿನ ಪಕ್ಕಿ ಪರಣೆ ಮನಸ್ಸೆ ಜಾತಿ ಆದಪ್ಪು ರೆಟ್ಟಕಾರದ ಪ್ರಾಣಿಡ್ದು 4 ಮೃಗ ಮುಟ್ಟದ ಸಂತಾನೋತ್ಪತ್ತಿ ಆಪು ನಂಚಿತ್ತಿನ ಪ್ರಕ್ರಿಯೆಗೆ ಮೂಲ ಪಜ್ಜೆ ಆ ಕೆಟ್ಟಸದ ಆ ಗಾಳಿ ಬಿಚ್ಚಿ ನಡುವ ಕದೈ ಬರಕಲು ಅಪೂರ್ವಪಡು ಒಂದು ವೇಳೆ ಆ ಗಾಳಿದಾದ ಉಂಡ ಹತ್ತು ನನ್ನ ಸೀಮದಾದ ಉಂಡ ಐಟ ಖರ್ಚಿನ ನಂಡ ನಮ್ದು ಗೋಕುಲ ದಿಕ್ಕುಜಿ ಹತ್ತು ನಂಡ ಕುಕ್ಕುಲ ದಿಕ್ಕುಜಿ ಆ ಪೊರ್ತುಡು ಆ ಮಣ್ಣು ದಪ್ಪೆನ ನಮ್ಮ ಪೂಜನೆ ಮಲ್ಪ ದಾಯ ಪಂಡ ನನಗ ಸಂತಾನೋತ್ಪತ್ತಿದ ಪ್ರಕ್ರಿಯೆಗೆ ಬರ್ಪು ನಂಚಿತ್ತಿನ ಸಂದರ್ಭಗಳು ಕೃಷಿ ಕೆಲಸ ಮತ್ತೊಂದು ನಂಡ ಐಟ ಸಂತಾನ ಒರಿಯುಂಡು ಇಲ್ಲಿ ನಮಕ ಸಂಕ್ರಾಂತಿದ ಕಾಲಘಟ್ಟ ನಂಗೆ ರಜೆ ನಮ್ಮೈತೆ ಬ್ರಿಟಿಷ್ ಆಡಳಿತ ಐದು ಬೊಕ್ಕ ಬದಲಾವಣೆ ಬೊಕ್ಕ 5 ನಂಗೆ ರಜೆ ದಿಕ್ಕಣ ನಂಡ ಬಂಟೆ ನಂಗೆ ಶನಿವಾರ ಸಂಕ್ರಾಂತಿ ನಂಗೆ ಊಲ ನಮ್ಮ
ಕೃಷಿ ಕೆಲಸ ಮಲ್ತೊಂದಿದ್ದ ಬೇತೆ ಕುಲು ಪಂಡ ಚಾಂದ್ರಮಾನದ ಕುಲು ಅಮಾಸದಾನಿ ಹೂ ಬೇಲೆಲ್ಲ ಮಲ್ತೊಂದಿದ್ದೆ ಅಕಲಗಲ್ಲ ಬೇರೆ ವರ್ಜಿತ ಪಡೆದಿದ್ದೇನೆ ಆ ಕೆಡ್ಡಸದಾನಿ ದಾರ ಮಲ್ಪಕ್ಕೆ ಏನಂದ ನನಗ ಓಲಿನ ತೆಪ್ಪ ಕೆಡ್ಡೆಸ ಕರಿನೆಡ್ದು ಬೊಕ್ಕ ಕೆಡ್ಡೆಸದ ರೆಡ್ಡು ಮೂಜಿ ದಿನ ಕತ್ತಿನ ತುಂಬನಾನಿ ಒಂಜಿ ಓಲಿನ ತೆಪ್ಪ ಓಲಿನ ಬೆತ್ತಿ ನಡೆದಕ್ಕ ಆ ಮಣ್ಣನ್ನು ಸುಡುಮಣ್ಣು ಮಲ್ಪ ಅತ್ತ ನಂಡ ತೌತೆ ಬಿತ್ತು ಬಾಳು ಆ ತೌತೆ ಬಿತ್ತು ಬಾಡ್ನ ಸುಡುತ್ತ ಬಲ ಏಪ ಕೊರ್ಪುನಕ್ಕೆ ಏನಂದ ನನಗ ಇನಿ ನಂಗೆ ಬಿಸುತ್ತ ಸಂದರ್ಭಗಳು ಸಂಕ್ರಾಂತಿದ ಮನದಾನಿ ತಿಂಗೋಡಂದು ಮಲ್ಪ ತಿಂಗೋಡದಾನಿ ಕೆಲವಾದ ಕೆಲಸ ಏನು ಮಲ್ಪರ ಬಲ್ಲಿ ಬೇತೆ ಒಂಜಿ ಹಾಳು ಕೆಲಸ ಮಲ್ಪರ ಬಲ್ಲಿ ಅಪ್ಪೆಲ್ಲಡ್ದು ಕಣ್ಣಲ್ಲೆಡೆ ಬರಬಲ್ಲಿ ಕಣ್ಣಲ್ಲೆಡ್ದು ಅಪ್ಪೆಲ್ಲಡೆ ಬರಬಲ್ಲಿ ಇಂಚಿನ ಒಂಜಾತ ಮಂತೊಂದು ಬರ್ತೇವೆ ಒಬ್ಬೇ ಒಂಜಿ ಕೆಲಸ ಮನ್ಪುರ್ಚಿ ಪಂಪುನೆದಾದ್ರ ಸತತವಾಯಿನಂಚಿತ್ತಿನ ಒಂಜಿ ಧಾರ್ಮಿಕವಾಯಿನಂಚಿತ್ತಿನ ಬೆಟ್ಟ ಆದಿಪ್ಪು ಅದನ್ನ ಒಂಜಿ ಸಂಸಾರದ ಒಂಜಿ ಕಲಹ ಆದಿಪ್ಪು ಈ ಒಂಜಿ ಕಾರಣಕ್ಕೋಸ್ಕರವಾಗಿ ಸಿಂಗೋಡದಾನಿ ನಿಕುಲು ಮನ್ಪರ ಬಲ್ಲಿ ಆ ಒಂಜಿ ಪಂಡನ ನಾವು ಕುಡೋರ ಪದ್ರಾಡ ತಿಂಗೋಡದಾನಿಲ್ಲ ಬರ್ಕೊಡೋದು ಈ ಪಗ್ಗು ಕೋಡೆಡ್ದು ಬಕ್ಕ ನಂಗೆ ಪಗ್ಗುಂದ ಅಂಡಲ್ಲ ಆ ಪಗ್ಗುದಾನಿ ತೌತೆ ಕೊಯ್ದು ಕಂತಿನೆಡ್ದು ಬಕ್ಕ ಒಂದು ಬಿಸುಕಣಿ ಇಂದು ಪನ್ಪ ಈ ಬಿಸುಕಣಿ ಏಪದಿಪ್ಪೇರಂದು ಕೆಲವೊಂದು ಜಾತಿ ಜನ ಪನ್ಪೇರು ಬಿಸುಕಣಿ ಪೂರ ಕಂತದ್ದು ಆ ತುಳಸಿ ಕಟ್ಟದಲ್ಪ ಹತ್ತು ನಡ ಒಲ್ಪ ಐದು ದೀಪ ನಂಚಿತಿನ ಜಾಗ ಉಂಟು ಇತ್ತದ ಲೆಕ್ಕತ್ತು ತುಂಬದ ಸುತ್ತು ಕೋಳಿದ ಇಲ್ಲು ನಡ ಇಂಚಿನ ವಸ್ತುಲಿದ ಕಂದು ದೀಪ ನಂಚಿತಿನ ಜಾಗ ಇತ್ತೇನೆ ಇತ್ತೆ ಒಲ್ಪನ ಕಂದು ದೀಪೇರು ಅಂತದ ಬಗ್ಗೆ ಏರ್ಲ ತೂರ ಬಲ್ಲೆ ಅವನು ಪೊರ್ಲುಡು ಒಂಜಿ ಅಟ್ಟನ ಮಲ್ಪಡೊಂದು ಒಲ್ಪ ದೈವ ದೇವರನ್ನ ಒಲ್ಪಂದಂಡ ಕೆಲವು ಕಡೆ ಪಾತ್ರನ ಉಂಡು ಒಂಜಿ ಪ್ರದೇಶದ ಬೊಕ್ಕೊಂಜಿ ಪ್ರದೇಶದ ಭಾಷೆ ಆಚರಣೆ ಎಂಚ ಬದಲಾದಿ ಕೂಡ ಅವನ್ ದೀಪು ನಂಚಿತಿನ ರೀತಿ ಉಂಡು ಯಾನು ಎಣ್ಣೆಲ್ಲಡ ಅಪ್ಪುನೇನೆ ಪಂಡೆಂದಂಡ ಅತ್ತಂಗಂಡ ಬೊಕ್ಕುನೆಲ್ಲಡ ಅವಡು ಪಂಡಂದಟ್ಟು ಕೆಲವೊಂದು ಜಾತಿ ಜಾಗಿದ ಸತ್ಯಲ್ಲ ಎದುರುಡು ಏನಂದಂಡ ಅದನ್ನಂಡ ಮಲಮಲ್ಲ ಇಲ್ಲಡಂದಂಡ ತೂಕಂದ ಉಜ್ಜಲ್ದ ಆ ಕುಟುಂಬದ ಏರು ತಮೇರಿ ಉಳ್ಳೆನ ಆ ಸತ್ಯದ ಎದುರುಡು ದೀಯರಂದಂಡ ಕೆಲವೊಂದು ಜಾತಿ ಜನ ಆ ದೇವರನ್ನ ಎದುರುಡು ದೀಪು ನಂಚಿತಿನೆಲ್ಲ ಕ್ರಮ ಉಂಡು ಈ ಕಣಿ ದೀಪುಲ ಲಂಚನೆ ಈ ಬಿಸು ಕಣಿ ಪನ್ಪು ನಂಚಿತಿನ ಅವನ ಏಪ ದೀಪರಿಗೆ ಏನಂದನಗ ಮಾತೆಲ್ಲ ಜೆತ್ತಿನ ಎಂದು ಬುಕ್ಕ ಏನ ತೂವರ ಬಲ್ಲಿ ಅದನ್ನ ಮನದಾರಿ ಕಾಂಡೆ ಅವನ ತೂಡು ಪನ್ಪು ನಂಚಿತಿನ ಕ್ರಮ ಓ ಮಾತ ದೀಪರು ಪಂಡಂದನಗ ಇಲ್ಲಡ ದಾದ ಮಾತ ಗುಳೆಯರ ಪ್ರತಿ ಒಂಜೆಲ್ಲ ಇನಿ ಆ ಬಿಸು ಕನಿಕ ಅವನ ಕಂದದ ಸಂಗ್ರಾಮದ ದೀಪುನಂದಂಡ ಗವು ಬೆಳದ ಐದದ ಕಲ್ಲಿದಾದ ಪನ್ಪನ ಅತ್ತಂದಂಡ ಬೆಳಗೈ ಬೆಳಗೈದಾದ ಪನ್ಪನ ತೌತೆಂದಾದ ಪನ್ಪನ ಅತ್ತಂದಂಡ ಬಜ್ಜೆಯ ದಿಪ್ಪು ಇಂಚಿನ ಪೂರ ಗೊಂಕ ದಿಪ್ಪು ಇಂಚಿನ ಪೂರಿನ ಸಂಗ್ರಹಂ ಅಂತ ಕಂದದು ಅಲ್ಪ ಕಣಿ ದೀಪುನದ ವಿಶೇಷ ಪಣ್ಣಂದನ ಒಂಜಿ ಕನ್ನಡಿ ರಡ್ಡಂತ ಬರ್ಕೊಂಡು ದೇವಸ್ಥಾನದ ಪೋಯಂದಂಡಲ ದೇವರನ್ನ ಗರ್ಭಗುಡಿತ್ತಿನಂಚಿತಿನ ದೇವರ ನಂಚ ತುಪ್ಪನೆಲ್ಲ ಪಿರಬು ಕುಡಿದು ಆ ಕನ್ನಡಿ ಹಿಡಿದು ಓಡುದು ತಂತ್ರ ಸರಳ ಈ ಬೋಡಾಪು ನಂಚಿತಿನ ವಿಚಾರ ವಿಷಯಾಂತರ ಅದು ಅಂಚ ಅವನ ಅಲ್ಪ ತೂಡು ಪಣ್ಣನ ನನಗ ಕನ್ನಡಿದಾಯ್ತು ಬರೀತೆ ನನ್ನ ಅಂತರಂಗ ಶುದ್ಧಿ ಅತ್ತಂದಂಡ ನಮ್ಮದ ಉಲೈದು ಓಡು ಬಂದು ನಂಚಿತಿನ ಫಲವು ನನ್ನ ಅವನ ಎದುರು ತೂವಡೆ ಬಲ್ಲಿ ಮನುಷ್ಯದ ದಾದಮಾದ ಸಂಪತ್ತು ಐಟು ದೀಪನಂದಂಡ ಬಂಗಾರು ಪನವು ಪೂರೆಲ್ಲ ದೀಪ ಅವೇನು ಬಿಡ್ದು ಅಲ್ಪ ಪಂಚಾಂಗ ಉಂಟು ಈ ನಮ್ಮ ಅಕಾಡೆಮಿಕ್ ಇಯರ್ ಪನ್ಪನ ಶೈಕ್ಷಣಿಕ ವರ್ಷ ఒక ಬಿಸ್ನೆಸ್ ಇಯರ್ ಕ್ಲೋಸ್ ಆಪುನ ಏಪಕ್ಕೆ ನನಗೆ ಬಿಸ್ನೆಸ್ ಇಯರ್ ಕ್ಲೋಸ್ ಆಪುನ ಅತ್ತಂದಂಡ ವ್ಯವಹಾರ ಏಪ ನಮ್ಮ ಅಂತ್ಯ ಆಪುನಕ್ಕೆ ನನಗೆ ಮಾರ್ಚ್ 31 ಈ ಬಿಸುಕಣಿ ಕಂತದ ಏರ್ ಕೊರ್ಪೆರಿಗೆ ನನಗೆ ಒಂಜಾತ ಕಡೆಗಿಲೇಡು ದುಮ್ಮದ ಕಾಲಘಟ್ಟಡು ಒಂದು ಸರತ ವರ್ಮನುತ್ತ ಎಲ್ಪತ್ತ ಮೂಜೆಡ್ದು ಬೊಕ್ಕ ಉಲುವನೆ ಹೊಲದೊಡೆಯ ಕಾನೂನು ಬಂದ ಒಂಜಾತ ಸ್ಥಿತಿ ಅಂತ ಬರ್ತೇನೆ ಗುಟ್ಟು ಬಳಿಕೆ ಬಾವ ಪರವಡಿ ಇಂಚಿತ್ತಿನ ಅಲ್ಪ ಅಲ್ಪ ಪದ್ನಾಜಿ ಕಟ್ಲದ ಪದ್ನಾಜಿ ಇಲ್ಲದ ಪದ್ನಾಜಿ ಸೇವೆ ಮಲ್ಪು ನಂಚಿತ್ತಿನ ಒಂಜೆಂಚಿ ಮನೆತನದ ಕುಲು ಅಕಲು ಒಂಜೆಂಚೆ ನಾಡಲು ವಸ್ತನ ಕಂತಿಪೇರು ಅಕಲಿಲ್ಲಡು ಬುಲೇನ ನಮ್ಮ ಇಲ್ಲಡು ಅಂತ ಅಕಲಿಲ್ಲಡು ಬುಲೇನ ದಾಳ ಇಚ್ಚಿನ ಕೈಲು ಕೊನೆ ಸಾಧ್ಯ ಇಚ್ಚಿ ಪಂಡ ನನಗ ಜೋಡು ದಾರಾಯಣಕ್ಕಂತದ ಅಲ್ಪ ಚಾವಡಿ ಇದು ಪೂಪು ನಂಚಿತ್ತಿನ ಕ್ರಮ ಉಂಟು ಆ ಪೊಟ್ಟುಗು ಇಲ್ಲಡಿತಿ ನಂಚಿತ್ತಿನ ಗುರ್ಕಾರೆ ಅಕಲೆಗೆ ಹೊಸ ದುತ್ತೈದು ಕೊರಪು ನಂಚಿತ್ತಿನ ಕ್ರಮ ಉಂಟು ಪನ್ಪೇರಿ ಎಲ್ಲ ಮಧ್ಯಾಹ್ನದ ಒನಸು ಒಟ್ಟು ಬದ್ದು ನಮ್ಮ ಒಟ್ಟುಗು ರೆಡ್ ನುಪ್ಪು ಉಂಟು ಕಾಪಂಡದು ಅಂಡ ಇನಿ ಕಾಲ ಬದಲಾದ ಪೋತುಡು ani ini ಗುಟ್ಟು ಬರಿಗೆ ಮಲವಲ್ಲ ಕೋಟೆಗಟ್ಟಲೆ ಬಲ್ಪ ಅಂಡ ಸಂಕ್ರಾಂತಿದಲ್ಲ ಬಲ್ಪುದು ಏನು ನಮಗೆ ಪೊಂಜೋಲಿಗೆ ನಾಂಜೋಲಿ ದೂರೇ ಸಂಕ್ರಾಂತಿದಾನೆ ನಮ್ಗೆ ಬೊಂಡವಾಲೆಲ್ಲ ಅಲ್ಪ ಪೋದು ಒಂದು ಅಂಗಡಿ ಆಡ್ಪಾರೆ ನಮಗೆ ಪುರ್ಸೋದ ಅಂದಿನ ಚಿತ್ತಿನ ಬಿಸಿ ಶೆಡ್ಯೂಲ್ಡ್ ನಮ್ಮಲ್ಲ ಒಂದು ಪೂರ ಗುತ್ತದ ಇಲ್ಲಡ ಹತ್ತುನಡ ಮಲ್ಲ ಮನೆತನದ ಇಲ್ಲಡ ಹತ್ತುನಡ ಪಾಪದಾಯನ ಇಲ್ಲಡ ಕಲಿದೀಪುನ ಚಿತ್ತಿನ ಕ್ರಮ ಉಂಟು ಆಯ್ನ ಡುಬಕ್ಕ ಅಲ್ಪ ಪಂಚಾಂಗ ಉಂಟು ಆ ಪಂಚಾಂಗನ ಶ್ರವಣ ಮಲ್ಪಡು ಈ ಪಂಚಾಂಗ ಶ್ರವಣ ದಾಯ ಮಲ್ಪರಿಕೆ ನನಗ ಅಲ್ಪ ಪಂಚಾಂಗ ಶ್ರವಣ ದಾಯ ಮಲ್ಪರಿಕೆ ನನಗ ಎರೆಕೊಡರ ಪಂಡೆ ಪಗ್ಗುಡು ಬಕ್ಕ ಪಗ್ಗುಡು ಪದ್ಯಾನ್ಮ ಪೋನಾಗ ಆ ಕಂಡಡು ರೆಡ್ಡಿರು ಮಾದಾದು ಹತ್ತುನಡ ಕೊಟ್ಟುಡಂಡಲ ಕೊಚ್ಚಿದು ಒಂಜಿ ಪುಂಡಿ ಬಾರನು ಪಾಡುಡಾಯಿ ಬಾರ ಆಯಡ ಇತ್ತಿನ ಚಿತ್ತಿನ ದವಸ ಧಾನ್ಯನು ರೆಡ್ ಕಾರಣ ಉಂಡು ದುಮ್ಮದ ಕಾಲಡು ದವಸ ಧಾನ್ಯನ ಇಂಚ ಸಂಗ್ರಾಮ ಅಂತೊಂದಿತ್ತೇರೆ ಕೇಳ ನನಗ
ಬರ್ಪುಜ ಪನ್ಪುನೇನು ಅವನು ಪರೀಕ್ಷಾತ್ಮಕವಾದ ಮಂತು ಓಡ್ಕೊಂಡು ಪಗ್ಗುಡು ಬತ್ತೇಡ್ಮ ಆಂಡ ಒಯ್ತ ಆಧಾರಕ್ಕೆ ಏನಂದ ಆಯ್ತ ಕಜ ಬೀದೆ ಬರ್ಪುಣ ಅದನ್ನ ಬಂಧುದ ಬೀದೆ ಬರ್ಪುಣ ಈ ಸರ್ತಿ ಓ ಫಸಲು ಬರ್ಕೊಂಡು ಬಂದು ಐಟುಂಡು ಏಳುವರೆ ರೈತ ಉಳ್ಳೇನ ಹತ್ತೊಂದಂಡ ಏರು ನಂಗೆ ಬುಧರ್ ವೈದಿಲ್ಲ ಅಂಚೇನೆ ಮಣ್ಣು ಒಕ್ಕುದು ಒಕ್ಕೆಲ್ಮೆ ನಾಡುಗಡದ ನಾಡವೇ ಬಂದ್ಕೊಂಡು ಚಿತ್ತಿನ ನಂಗೆ ಬುಧರು ಪುನವು ಆ ಒಕ್ಕೆಲ್ಮೆ ಹತ್ತಂದಂಡ ನಾಡವೇ ಹತ್ತಂದಂಡ ಏಳುವರೆ ಬಂಟ ಬಾರಗೆ ಮಗೆ ಬಾರನು ಬೆಲ್ಪುನದಾದ್ರೆ ಆಯ ಬಾರಗೆ ಬಂದ್ಕೊಂಡು ಚಿತ್ತಿನ ಪಾತಿರ ಆಯ್ನದವರ ಆಯ ಪಂಚಾಂಗನ ಬಾರಿ ಅವನು ಜಾಗೃತಿ ತಪ್ಪೆ ಎಂಕ್ ಹೂ ಬಿದೆ ಈ ಸಲ ಎಂಕ್ ಬರ್ಸ ಏತು ಕೊಡ ಬರ್ಪುಣು ಏತು ಬರ್ಸ ಬರು ವಾ ಬರ್ಸುಗು ವಾ ಬಿದೆ ಬರುಡು ಪಟ್ಲ ಗಂಡ ಎಂಚದಪ್ಪಡು ಅತ್ತಂದಂಡ ಬೊಟ್ಟಿ ಗಂಡ ಬಾಣ ಬೊಟ್ಟುನು ಬರ್ಸದ ಆಧಾರವಾದಿದ್ದಿನ ಚಿತ್ರ ಕಂಡೋಲೇನು ವೈಕೆ ಅನ್ಬೊಟ್ಟುಡು ವೈಕ್ ಜಯ ವೈಕ್ ಅಧಿಕಾರಿ ವೈಕ್ ಉಮ್ಮ ಇಂಚಿತಿನ ಬೆತೆ ಬೇತೆ ಬೀಜಲು ನೇನು ವಾ ಕಂಡೋಗು ಪಂಡದು ಆಧಾರ ಮಲ್ಪುನು ಪಂಡದಂಡ ಐಟು ಅದನ್ನ ನಮಕ್ ಮೇಷ ವೃಷಭ ಇಂಚ ನಮ್ಮ ರಾಶಿಯನ್ನು ತಗೊಂಡು ಪೋಯಂದಂಡ ಪ್ರತಿ ಜೀವನಾಧಾರಿತವಾದ ಇಡೀ 16 ವರ್ಷ ಎಂಚ ಎತ್ತ ಜಪ್ಪಲು ಉಂಟು ಪಂಡದುಂಟು ಒಂದು ಮಾನಸಿಕವಾದ ಸಿದ್ಧಾಪುಡು ಎಂಕ್ ಜನವರಿ ಕಾಸು ಬತ್ತಿಜಿಡಲ್ಲ ಮಲ್ಲಾಚಿ ಎಂಕ್ ಫೆಬ್ರವರಿ ಕಾಸು ಬರ್ಪುಡು ಫೆಬ್ರವರಿ ಕಾಸು ಬತ್ತಿಜಿಡಲ್ಲ ಮಲ್ಲಾಚಿ ಎಂಕ್ ಮೇಟ್ ಬರ್ಪುಡು ಅಕ್ಕೇರಿಗೆ ಡಿಸೆಂಬರ್ ಬರ್ಪುಡು ಡಿಸೆಂಬರ್ ಬತ್ತಿಜಿಡ್ನಲ್ಲಿ ಫೆಬ್ರವರಿ ಬರ್ಪುಡು ಅಕ್ಕೇರಿ 1 ವರ್ಷ ಕರಿನಂದಲ್ಲ ಏನ ಬಂದೈತು ಅಂದ್ರೆ ಬುಜ್ಜಿ ಈ ಸತಿ ದಾಂಡು ಬರ್ಪಿಸಲ್ಲ ಅಂದ್ರೆ ಎಂಕ್ ಎನ್ನ ಪಂಚಾಂಗ ಗಟ್ಟಿಪ್ಪು ಎಂಕ್ ಬದುಕರೆ ಆಸರೆ ಒಪ್ಪಂಡು ಒಂದು ರೀತಿಯಾದ ಮಾನಸಿಕವಾದ ಆಯ್ನ ಸಿದ್ಧತೆ ಮಲ್ಪನಂಚಿದ್ದಿ ನಾವು ಒಂದು ಬಿಸುಗಣಿ ಪಂಡೇನ ಅಂಡಲ 5 ಬೊಕ್ಕ ಕೊಡದಿ ಕೃಷಿಕರನ್ನ ಬದುಕಡೆ ನಡೆದೊಂದಿತ್ತೇಳು ದುಮ್ಮದ ಕಾಲಡು ಗೇಣಿ ಆ ಗೇಣಿ ಪುನಂಚಿತ್ತಿನ ಸಂದರ್ಭಡು ಯಾನ ಎಲ್ಲರದು ಬೊಕ್ಕ ಇರ್ನ ಕಂಡ ಬೇನ್ ಪೂಜಿ ಪಂಡದು 5 ಉಮ್ನಾಲಿ 10 ಪನ್ನುಡು ಎಲ್ಲರದು ಬೊಕ್ಕ ಏನಿರ್ನ ಕಂಡ ಬೇನ್ ಪೂಜಿ ಈ ಏಳಗಂಡಲ ಕಂಡ ಬೋಡಿ ಅತ್ತಂದಂಡ ಏರು ಕಂಡ ಬೇಂಪನ ಆಯ ಬರುಡು ಒಂದು ಕೃಷಿಕ ಪ್ರಕ್ರಿಯೆ ಒಂದು ಪೂರ ಆನೆ ಬಿಸುತ್ತಾನೆ ನಡಪುನವು ಬೊಕ್ಕ ಒಂಜಾತ್ ಪುಂಡರ ಜಾವನೆರಗುವಂತ ಬೇಲೆ ಉಂಡು ಒಂಜಾತ್ ಗೋಂಕುದ ಪಾಟಿಗೆ ಹೋದು ಗೋಂಕುನು ಎಂಕುಲು ಗೋಂಕು ಅನ್ಪ ಇಂಚಿದಕ್ಕುಲು ಕುಡ್ಲದಕ್ಕಿಲು ದಾದವನ್ ಪರೊಂದು ಗೊತ್ತಿಜ್ಜಿ ಅನ್ನ ರೆಡ್ಡ ಮಿಕ್ಸ್ ಅಂಚೆ ಕಡಬಾಡೆ ಇಂಚೆ ಅತ್ತೂರು ಎಂಕುಲು ಗೋಂಕು ಒಂದು ಬಂದ್ಪುನು ಅತ್ತು ಲತ್ತು ಬೀಜ ಬತ್ತೊಂದು ಬರ್ಪುನವು ಈ ನೀರು ತುಯ್ಯನನ್ನ ಪಾಯಸ ಗೌ ಎಪ್ಪುನು ಅವು ಒರಿದಿನಂಚಿತ್ತಿನ ಓಲ ಬೀಜದ ಫ್ಯಾಕ್ಟ್ರಿ ಒರಿದಿನಂಚಿತ್ತಿನ ಆಯ್ತಾ ರಸನ್ ಕೂಡ ಪೇಸ್ಟ್ ಮಂತದ ಅಡಾಡು ತುಂಡು ಮಂತು ಬಾಡುವರಿಗೆ ಪುರ ಇತ್ತೆ ಪುರ ಒಟ್ಟು ಒಣಸಿದ ಕುಲ್ಲಂದನಕ್ಕೇನು ರೈಟ್ ಒಂಜಿ ಬೀಜನೆ ತಿಕ್ಕುಜಿ ಎಂದು ಒಂಜಿ 10-15 ವರ್ಷ ಪಿರಪ್ಪ ಎಂಗುಲ್ಲ ಒಂಜಿ ಚಾವಡಿಡು ಒಣಸು ಕುಲ್ಲುಂದನಗ ಒಂಜಿ ಕೈಲು ಪಾಯಸ ಪಾಡೇರಂದಂಡ ಇಲ್ಲಡು ಐಟಿ ಏತು ಬೀಜ ತಿಕ್ಕುಡು ಬಂದು ಲೆಕ್ಕ ಮಂತೊಂದಿತ್ತ ಇನ್ನು ನಮಕ್ ತಿಕ್ಕುಜಿ ದಯಪಂಡಂದ 10 ರೂಪಾಯಿ ಕೊರಿಯರಂದಂಡ 18 ರಡ್ಡಿ ಪೀಸ್ಲ ತಿಕ್ಕುಜಿದೆ ಅಂಚಿನ ಕಾಲಘಟ್ಟಡು ನಮ್ಮವಲ್ಲ ಒಂದು ಆ ಪಂಚಾಂಗ ಶ್ರವಣ ಮಲ್ಪುನ ದಿಪ್ಪು ಅತ್ತಂದಂಡ ಬಿಸುಕಣಿ ದಿಪ್ಪು ನಾವು ಆ ದಿಪ್ಪು ಒಂದು ರೆಡ್ಡ ಪ್ರಕ್ರಿಯೆಲು ಹೊಸ ಜೋಕ್ಲಿಗೆ ಹೊಸ ಕೊಡಿ ಕೊಡ್ಪುನಂಚಿತನೋ ಅದನ್ನಂಡ ಆ ವರ್ಷ ಪೊಣ್ಣು ಜೋಕುಲು ಒಂಜೋಳೆ ಒರಬ ವರ್ಷಕ್ಕೆ ಬರ್ಪುನಂಚಿತಿನ ಪೊಣ್ಣು ಜೋಕುಲು ಇತ್ತೆರು ಪಂಡದ ನನಗ ಆ ಪೊಣ್ಣು ಜೋಕ್ಲಿಗೆ ಆ ಮೂಕುನು ಕುತ್ತವನಂಚಿತಿನ ಕ್ರಮ ಇತ್ತದು ಅತ್ತಂದಂಡ ಆ ವರ್ಷಡು ಏರಡಲ ಮದುವೆಗೆ ಇತ್ತೆರಂದಂಡ ಅಕ್ಲಿಗೆ ಜವಳಿ ದೆಪ್ಪುನನ ಅತ್ತಂದಂಡ ಬಂಗಾರ ದೆಪ್ಪುನ ದಯಪಂಡದ ನನಗ ಆ ಪಕ್ಕುದ ಸುರುತ ದಿನ ಅತ್ತಂದಂಡ ತಿಂಗುಡದಲ್ಲಿ ಬಂಗಾರ ದೆತ್ತನಂದಂಡ ಅತ್ತಂದಂಡ ದಾದಂಡಲ ಹೊಸ ವಸ್ತು ನಮ್ಮ ದೆತ್ತಂದಂಡ ನಂದು ಸಂಪತ್ತು 10 ಬಟ್ಟೆಗೆ ಬರ್ಪುಡು ಪನ್ಪುನಂಚಿತಿನ ನಮ್ಮೊಳಗೆ ಆ ಇಲ್ಲದ ಕಾಡೆಲತ್ತದು ಇಲ್ಲದ ಯಜಮಾನೆ ಅಲ್ಪ ಆ ಕನಿಕ್ ದಾದ ಉಂಡ ಐಕ್ ಆರತಿನಿದ ಇರ್ಪೇರು ಅಲ್ತಿದ್ದು ಬೊಕ್ಕ ಆ ತರ್ಕಾರಿ ದಾದ ಉಂಡ ಅವೇನು ಪಾಡ್ ಒಡಮುಟ್ಟಕ್ಕೆ ಏನಂದಾಗ ಇಲ್ಲದ ಎರಡಲ ಕುಡುಗುಡು ಮಡಿತಾರೆ ನಂಡ ಒಂಜಿನ ಮುಜಿನಾಲು ನಲೆಯನ್ನು ಪೊಂಡು ಬಾಲೆ ಇಡ್ತಾರೆ ನಂಡ ಸುರೂಪು ಗಂಜಿದ ಕರಕ್ಕೆ ನೀರು ಮೈಪುನಾಗಲ್ಲ ಗಂಜಿದ ಕರಕ್ಕೆ ನೀರು ಮೈಪುನಾಗ ನನ್ನಲ್ಲ ವರಾಂಡಲ ಎಂಕ್ ಗಂಜಿದ ಕರಕ್ಕೆ ನೀರು ಮೈಪುರ ತಿಕ್ಕುಣ ಎಕ್ಕಲ್ ದಿನಂಚಿದಿನ ಅಕ್ಕ ನಕಲು ಮಚ್ಚನ ತಂಗಿ ನಕಲು ತಂಗಡಿಯಲ್ಲು ಅತ್ತ ನನ್ನ ಮೆಟ್ಟಿಯಲ್ಲು ದಯಪಂಡ ಐತ ಅಧಿಕಾರಗಳು ಪೆಟ್ಟ ಉಂಟು ನಾವು ಅಟಿಲ್ಲ ಕೋಣೆ ನಡಪು ನಂಚಿ ತಿನ್ನಲಡೆ ಆ ಯಾನೆ ಆ ಅಷ್ಟಮಿದ ಒಣಸಿಗ್ ಗಂಜಿಗ ಅರಿದಿ ಓಡು ಪುತ್ತದ ಗಂಜಿಗ್ ಅತ್ತಂದಂಡ ನುಪ್ಪುಗು ನೀರ್ದಿ ಓಡು ಅತ್ತಂದಂಡ ಅರಿಪಾಡು ಪಾಯಸ ಯಾನೆ ಮಲ್ಪುಡು ಬಂದು ಅದ್ರದಕ್ಕ ಮಾತೆಲ್ಲ ನಮ್ಮ ಒಟ್ಟು ಸೇರ್ದು ಆ ಒಣಸು ಮಲ್ಪು ನಂಚಿ ತಿನ್ನತ್ತೆ ಬೈಯಿಂದ ಪುರ್ತಗಳು ಒಂಜಾತ ಕಡೆಗೆ ದಾದ ಹೊಂದಿತ್ತನಕ್ಕೆ ಏನಂದ ತಾರೈದ ಕಟ್ಟ ಹೊಂದಿತ್ತನು ತಾರೈದ ಗೊಬ್ಬು ಮಂತೊಂದಿತ್ತೇನೆ ಈ ತಾರೈನ ಹಾಕಿದ ಗೊಬ್ಬನು ಬಹುಶಃ ಇಂಚಿ ಸೈಡ್ ಒಂದ ಕಮ್ಮೆಂಟ್ ಅಂತ ಗೊತ್ತಿಜ್ಜಿ ಬೊಕ್ಕ ಕೋರ್ದಗಟ್ಟದ ಪ್ರಿಯರ್ ಅಕ್ಲೆ ನೆರ್ರಬಲ್ಲಿಗೆ ಕೇವಲ ಬಂದ್ಬಿಡಿ ಕೋರ್ದಟ್ಟದಕ್ಲೆ ನೆರ್ರಬಲ್ಲಿ ನಿಕ್ಲೆ ಕಟ್ಟದ ಕೋಡಿ ಹಾಕೊಂಡು ಕೋರ್ದಟ್ಟದಕ್ಲೆ ನೇರ್ಪರ ಇರದು ಕೋರ್ದಗಟ್ಟ ಪ್ರಿಯರ್ ಇವ ನೋಡೊಂದು ಅಂಚದ ಕೋರ್ದಗಟ್ಟ ಪ್ರಿಯರ್ ಉಳ್ಳೇರ ಅಗುಲು ಪೂರ ಬಿಸುಕ ಕಟ್ಟ ಬಂದು ಹೋದು ಆ ಕಟ್ಟಲು ಹೋದು ಬರ್ಪು ನಂಚಿತಿ ನೆಲ ಕ್ರಮ ಉಂಟು ಒಟ್ಟಾರೆಯಾದ ಕೃಷಿ ಇತ್ತನಂದ ಬಿಸುಕೊಂಜೆ ಅರ್ಥ ಪ್ರಕೃತಿನ ತಿಗಿನೇನು ಪ್ರಕೃತಿದ ಒಟ್ಟುಗು 10 ಜನ ಬಾಲಿಲು ಒತ್ತಟ್ಟಿಡು ಕುಲ್ಲೊಂದು ಕುಸಲಿಡು ತೆಲಿಕೆ ನಲಿಕೆ ಅತ್ತಿ ಪಿಟ್ಟಿಡು
ಆ ಅಟಿಲ ಅರಗಣೆ ಮತ್ತೊಂದು ಸಂತೋಷದ ಬದುಕೊಂದಿತ್ತಿನ ಪರ್ವ ಓಕೆನಂಡ ಬಿಸು ಪರ್ವ ಆನಿ ಸುರು ಬಾಲ ಇತ್ತಿನಂಡ ಆ ಬಾಲೆಗೆ ಆ ಯುಗಾದಿದಾನಿ ಹಿರಿಯಕಲು ಒಂಜಿ ತಪಲ ನೀರು ಮೈತದೆ ಅಲ್ಪ ಒಂಜಿ ಸತ್ಯದ ಎದುರುಡು ದೀತಿನಂಚಿತ್ತಿನ ಆ ಕೆಲವು ಕಡೆ 14 ಜೀರೆ 5 ಜೀರೆ 11 ಜೀರೆ 13 ಜೀರೆ ಇಚ್ಚಿಂದಾಂಡ ಒಂಜೀರೆನೆಲ್ಲ ಬಲಸು ನಂಚಿತ್ತಿನ ಇತ್ತದು ಗುತ್ತು ಬರ್ಕೆದ ಇಲ್ಲಡು ಬಾರಿ ಊರ್ದಾಗ್ಲೆಲ್ಲ ಎತ್ತದು ತಮ್ಮನ ಪಾಟ್ನ ಇತ್ತದು ಊರ್ದಾಗ್ಲೆಲ್ಲ ಎತ್ತದು ಪಂಚಾಂಗ ಶ್ರವಣ ಮಲ್ಪುನ ಇತ್ತದು ಇನಿ ಮೊಗಂಟೆದ ಬಾಕಿಲು ಮುಚ್ಚಿದು ಹೋದುಂಡು ದೇವಸ್ಥಾನಕ್ಕೆ ಬೋಡುಂದು ಬಂಪೇರು ಒಂಜಾತ ಕ್ರಮದ ಉಂಡು ಆ ಐದಾದ ಬಂಪ ಜುಟ್ಟು ಆ ಜುಟ್ಟು ದಾಂತಿನ ಜೋಡು ತಾರಾಯಿನು ಆ ಕಣ್ಣನ ದೇವರಿಗೆ ಎದುರುಗಿದು ನಮ್ಮ ಕೈ ಮುಗಿದು ಬತ್ತ ನಂಡ 1 ವರ್ಷದ ದೇವಸ್ಥಾನದ ಗ್ರಾಮದ ಸೀಮೆದ ದೇವರ ನಡೆದು ಪೋಯ್ಜನ್ ನಂಡಲ ಮಾಪಿ ಉಂಡು ಹಿರಿಯಕಲು ಪನ್ಪೇರು ಜುಟ್ಟು ದೆತ್ತಿನ ಮೂಜಿ ಕಣ್ಣನು ಆ ದೇವರ ನಂಚಿ ಮಾಕಣೆ ಅತ್ತಂದಂಡ ಸೀಮೆ ಅತ್ತಂದಂಡ ಗ್ರಾಮದ ದೇವರಿಗೆ ಬೀದು ಬತ್ತನ ನಂಡ ಮಾಪಿ ಉಂಡು ಪನ್ಪುನ ಚಿತ್ತಿನ ಆ ಹಿರಿಯಕಲ್ನ ಒಂಜಿ ಪಾತೆರೆಲ್ಲ ಉಂಡು ಅಂಡ ಇನಿ ಕೃಷಿ ಅಳಿಯಂತರ ಒಂದುಂಡು ಕೃಷಿತ ಒಟ್ಟುಗೆ ಇತ್ತಿನ ಬಿಸು ಇನಿ ಒಲ್ಪನ ಮಾರ್ಕೆಟ್ ಇರ್ದು ಇನಿ ಆ ತೌತೆ ಕೆಟ್ಟ ಸೈಡ್ ಬಿತ್ತುಬಾರ್ದಿನ ತೌತೆನ ಯುಗಾದಿಗೆ ನಮ್ಮ ದೆತ್ತ ನಡಲ ಆ ಯುಗಾದಿಗೆ ದೆತ್ತಿನದು ಬೊಕ್ಕ ಸುರುಪಾಲ ತಿನ್ನದು ಬೊಕ್ಕ ಒರಿದಿನೇನು ಸಿಮಕೋಲು ಕಟ್ಟಿದು ಆ ತಿತ್ತ ಚಾವಡಿನ ನೆಲ್ಪಡಾದ ದೀದು ಎಲ್ಲಂಜಿ ಆಟಿದ ಆಗೇಲಗ ಅತ್ತಂದಂಡ ಪುತ್ತಾರದು ಪರತ್ತು ಪರ ತೌತೆನ ಕಜ್ಜಿಪು ಮಲ್ಪುನ ಒಂದು ಮಾತ್ರ ಇಲ್ಲಡ ಆತನಂದಲ ಇನ್ನು ನಮಕ್ ಗೊಬ್ಬರದ ವ್ಯವಸ್ಥೆ ಇಜ್ಜಿ ಅಲ್ಪ ಕೆಮಿಕಲ್ ಉಪ್ಪು ಹಿಡಿದಾತ್ರ ಅವು ಕುರಿದು ಪಪ್ಪು ನಂಚಿತ್ತಿನ ಆ ಪ್ರಸಂಗಲ ಉಂಡು ಆಯ್ನದವರ ಅಲ್ಪ ಅದಾದ ಮತ್ತ ಕುಕ್ಕುಂಡ ಅತ್ತಂದಂಡ ತರಕಾರಿ ಉಂಡ ಕೆಲವರಿಗೆ ನನ್ನದ ಜನರೇಷನ್ ದಾಗ್ಲೇಗ ಅವು ದಾದ ಮತ್ತ ಉಂಡು ಎಂಚಿನ ಪುರ ಇತ್ತಿನ ಬಂದ ನಂಗೆ ತೆರಿಪೋ ನಂಚಿತ್ತಿನ ಒಂಜಿ ಮಲ್ಲ ಪ್ರಯತ್ನ ಮಲ್ತಾರೆ ಎಂಚಿನ ನಾವಡು ಇನಿ ಕೃಷಿ ಅಲ್ಪ ಮುಲ್ಪ ಒಂಜಾತಾಂಡಲ ಒರಿದಿನ ಕಂಡಲ ನಮ್ಮ ಜೋಕ್ಲೆಗಂದ ಮಗ ಆನಿದ ಕಾಲಡು ಬಿತ್ತಲು ದಪ್ಪುನಗಂದಂಡ ಇಲ್ಲಡಿತ್ತಿನ ಚಿತ್ತಿನ ಬಾಳಲಿಗೆ ಪಂಪು ನಂಚಿತ್ತಿನ ಕ್ರಮ ಉಂಡು ಪಿರಿಯಾಕಲು ಮಣ್ಣುಳ್ಳ ಪೊನ್ನಳ್ಳ ಏಪಳ ಗೊಬ್ಬಡ ಮಗ ಅಂತಂದು ನೀಕು ಗೊಬ್ಬಡು ನಂಡ ಕಂಡದ ಕಲ ಉಂಡು ಪೊನ್ನನ ಬದುಕಡು ಗೊಬ್ಬಡ ಕಂಡನ ಪುನಿಲು ಒಟ್ಟುಡು ದಂಟದ ಮಗ ಪಂಪು ನಂಚಿತ್ತಿನ ಬುದ್ಧಿ ನೀತಿಲ್ಲ ಈ ಪೊಟ್ಟುಡು ಹಿರಿಯಕಲು ಪಣೊಂದಿತ್ತೇರು ಆನಿ ಪಣೊಂದಿತ್ತಿನ ಹಿರಿಯಕಲು ಇದ್ದೇರು ಆಯ್ನದವರ ಮಸ್ತ್ ಬೇಜಾರು ಉಂಟು ಇನಿ ನಮ್ಮ ಬಡ್ಡ ಸಮುದಾಯ ಆದಿಪ್ಪು ಅತ್ತಂದಂಡ ಇತದ ಯೂತ್ ಅತ್ತಂದ ಯಂಗ್ ಜನರೇಷನ್ ಆದಿಪ್ಪು ಆ ಆತ್ಮಹತ್ಯೆ ನಂಚಿ ಬೋಪು ನಂಚಿತ್ತಿನ ಅವಜಿ ಕಾಲಘಟ್ಟ ಒಪ್ಪುಡು ಅವ್ರು ಕೊರಪು ನಂಚಿತ್ತಿನ ಬೇವು ಬೊಕ್ಕ ಬೆಲ್ಲದಾದ ಉಂಡ ಆಯ್ತ ದ್ಯೋತಕ ದಾದಕ್ಕೇನ ನನಗ ಬದುಕಡಿ ಏತು ಚೀಪೆ ಬರ್ಪಡ ಏತು ಕೈಪ ಬರ್ಪಡ ಅವೆಲ್ಲ ಸರಿ ಸಮಾನವಾದ ಸ್ವೀಕಾರ ಮಲ್ಪಡು ಬದುಕಡು ಎತ್ತೆ ಬೊಕ್ಕ ಜಪ್ಪಿಲು ಪನ್ಪುನವು ಏಪಲ ಉಂಡು ಕಷ್ಟ ಬೊಕ್ಕ ಸುಖ ಪನ್ಪುನವು ರಡ್ಡು ಮುಖ ಒಂಜಿ ನಾಣ್ಯದ ರಡ್ಡು ಮುಖ ಆಯ್ನಿರ್ದವರ ಬದುಕಡು ಬತ್ತಿನೇನು ಅವೆಲ್ಲ ನಮ್ಮ ಸ್ವೀಕಾರ ಮಲ್ಪಡು ಪಂಚಂಗ ಶ್ರವಣ ಆಯ್ನಿರ್ದ ಬೊಕ್ಕ ಅಲ್ಪ ಏತುಕೊಳ ನೀರು ಉಂಡುಕೇನ ನನಗ ಈ ಸಲ ನೀರು ಕಮ್ಮಿಗೆ ಬುಲೆ ಎಡ್ಡೆ ಬರುಪಂಡ ನನಗ ಇಲಡಿತ್ತಿನ ಹಿರಿಜೀವ ಪನ್ಪುಡು ಏರು ಋಣದಿ ಉಂಡಡಲ ಮಗ ಭೂಮಿಯಪ್ಪೆ ಋಣದೀವನ ಎಲು ಪನ್ಪು ನಂಚಿತ್ತಿನ ಪಾತ್ರ ಉಂಡು ಆ ಒಂಜಿ ಗಟ್ಟಿ ತನಡು ದುಂಬುದ ಹಿರಿಯಗುಲು ಆ ಕೃಷಿ ಕೆಲಸವನ್ನು ಮಲ್ತೊಂದಿತ್ತೇರು ಐದು ದಾನ ತಿಕ್ಕುಜಿ ಅಕೇರಿಗಾಡಲ ಬೈತಿಗುಜಿ ಪಂಡ ನಡಲ ಅಕುಲು ಅವೇನು ಮಲ್ತೊಂದಿತ್ತೇರು ಇನಿ ಪಗ್ಗುಡು ರೆಡ್ಡೆ ದಿನ ನಮ್ಮ ಒಲಕೋಡ ಒಂಜಿನೇ ದಿನ ನನ್ನ ಒಂಜಿ ಪಗ್ಗುಡು ಪದ್ದೆರ್ಮ ಪೋಲುಂದನಗ ದೈವಿತ್ತು ಬಾಡ ನಂಚಿತ್ತಿನ ಕ್ರಮ ಉಂಡು ಒಂದು ಪೂರ ಕೃಷಿಕ್ ಸಂಬಂಧಪಟ್ಟಿ ನಂಚಿತ್ತಿನ ಒಂಜಿ ಕಾರ್ಯಗಳು ಆಯ್ನದ ಅವರ ಏನು ಮಾತ ವಿಶುಕಣಿ ಅತ್ತ ನಂಡ ಬಿಸು ಪರ್ಬಡ್ ಮುಲ್ಪ ಮಾತ ಓಲಗಾತರ ನಿಕಲ ಬದುಕಡು ಸುಖ ಶಾಂತಿ ನೆಮ್ಮದಿ ಸದಾ ಇಪ್ಪಡು ಪನ್ಪು ನಂಚಿತ್ತಿನ ಆಶಯದ ಒಟ್ಟುಗು ಆನಿರ್ದಿ ಇನಿ ಮುಟ್ಟಲ ಬಂಟೆ ಇಂಚಕ್ಕೆ ನನಗ ತನ್ನಡ ಇತ್ತನ ನಂಡ ಅವನು ಪತ್ತಿಕ್ಕು ಪಟ್ಟಿದ್ದು ಐದು ತೃಪ್ತಿನ ಪಡೆವೊಂದಿನೇ ಒರಿ ಬುಳವೆ ಪಣ್ಣು ನನಗ ಐದು ಕಿಂಕಲ ಬೆರಳನ್ನು ಕೊಟ್ಟು ಆಧರಿಪುಲೆ ಒರಿ ಸೋತೆ ಪಣ್ಣು ನಂಡ ಕೇಕೆ ಪಾಡಂದೆ ಅತ್ತಂದಡ ಆಯ್ನ ಆ ಗುಂಡಿನ ಬಿಡಂದೆ ಐದು ನೆಪ್ಪು ನಂಚಿತ್ತಿನ ಕಾರ್ಯ ಅವಣ ಪಂಪು ನಂಚಿತ್ತಿನ ದಿಟ್ಟಿಡು ಎಂಗ ಕೊಟ್ಟಿ ನಂಚಿತ್ತಿನ ಕಾಲಾವಕಾಶ ಇರುವ ನಿಮಿಷ ಆಯ್ನದವರ ಎನ್ನ ಈ ಪಾತಿರದ ಹೊತ್ತು ಆ ಪರಿಪುಗು ಒಂಜಾತ್ ತಡೆಪುನು ಪಾಡೋದು ಆ ಕೇರಿಗೆ ಅನ್ನೋ ಒಂಜೇ ಆಸೆ ಒಂಜಿ ಅಂಗಡಿಡು ಅತ್ತ ನಂಡ ಒಲ್ಪದ ಒಂಜಿ ಬೇರದ ಕಟ್ಟಿಡು ಒಂಜಿ ಪರ್ದದ ಕೈಲು ಅಕ್ಕಡ್ದು ದೀತೆರು ನಂಡ ಪರ್ದದ ಕೈಲಿಗೆ ಅತ್ತಂದ ಪರ್ದದ ಪನ್ನೆಗೆ ಏತಕ್ಕೇನು ನನಗ ಅಚ್ಪರಪ ಎಂದು ಬಂದ್ಪೇರು ತಿರ್ತು ಬೂರ್ದಿನೇನು ಧರ್ಮಗೋಪದಲ್ಲಿ ಎಂದು ಬಂದ್ಪೇರು ಆಯ್ನದವರ ಇನ್ನು ಏರಿ ಈ ಒಂಜಿ ಪೊರ್ಲುದ ಪಂದದ ಅಡಿಟಿ ಸೇರೊಂದರ ನಮ್ಮ ಮಾತ ಒಂಜೆ ಕೈಲಿದ ಒಂಜೆ ಪನ್ನದ ಪಂದದಲಗ ಒಟ್ಟುಗು ಬದುಕ
ಒರಿಯನ್ನು ಬಿಡಲ್ದೆ ಒರಿ ಸೋತೆ ನಂಡ ಆಯ್ಗ ಬೆರಿಪುದ ಅದು ತರೆಪುದ ಅದು ಕೈಸಾಗ ಅದು ಒರಿಯನ್ನು ಒರಿ ಇತ್ತು ಪಡೆದು ಅಪ್ಪ ಬಿಡೋಡು ಬಾಲೆ ಬತ್ತಿ ಲೆಕ್ಕ ಪೆಟ್ಟದ ಬಿಡೋಡು ಕಂಜಿ ಬತ್ತಿ ಲೆಕ್ಕ ಪೆರಡದ ಬಿಡೋಡು ಕಿಂದಿ ಬತ್ತಿ ಲೆಕ್ಕ 400 ಪೊಲಿ ಎಲ್ಲ ಊರಿಗೆ ಬರಡು ಬಿಸುದೀತಿನ ಬೊತ್ತುಗು ಲಕ್ಷ್ಮಿ ವರ್ಮ ಬಾಕಿಲಿಡು ಬತ್ತದು ಸಂಪತ್ತು ಕಮಲನ್ನು ಪಡು ಪಂಪುನಂಚಿತಿನ ಆಶಯದ ಒಟ್ಟುಗು ಎಂಟು ಪ್ರಾಯ ದಂಗಡಿಜಿ ಅನುಭವ ಕಮ್ಮೆಂಡು ಉಪನ್ಯಾಸ ವೃತ್ತಿದ ಆಧಾರ ಅಂಚನೆ ಅಧ್ಯಾಪನದ ಶಿಸ್ತಿಡು ಎಂಕಿ ತೆರೆದಿನಂಚಿತ್ತಿನ ವಿಚಾರನ ಪಂಡ್ರೆತ್ತಿನ ಮಸ್ತು ಉಂಡು ಪಲರ ಮಸ್ತು ಬಾಕಿ ಒರಿದಡು ಪೊತ್ತು ಅಂಚನೆ ಕಡಲ್ದ ಸಿರ ರಡ್ಡುಲ ನಮ್ಮನ್ನು ಕಾಪೂಜಿ ಪಂಪುನ ಗುರುತದೊಟ್ಟಿಗೆ ಎನ್ನ ಪಾತ್ರಗ ಮುಗಿತರದ ಚಿಕ್ಕಿದು ಒಂದಲ್ಲ ಸಂಭವ ಬಾರಿ ಪೊಲ್ಲುದ ಒಂಜಿ ಸಂದೇಶ ಅರ್ಪಿತ ಕೊರಿಯಲ್ ಅಲ್ಲಿ ಒಂಜಿ ಶುಭ ಹಾರೈಕೆ ಮಲ್ತದ ಒಂಜಿ ಫಲಕ ತಯಾರು ಮಲ್ದ ಐದ ಒಕ್ಕನೆ ಇಂಚೊಂದೊಂದು ಆರಪಿ ರಾಮಚಂದ್ರ ಆಳ್ವರು ಓದಿದೆ. ಇಂಟರ್ನ್ಯಾಷನಲ್ ಬಂಡ್ಸ್ ವೆಲ್ಫೇರ್ ಟ್ರಸ್ಟ್ ರಿಜಿಸ್ಟರ್ ಬಲ್ಮಠ ಮಂಗಳೂರು. ಬಿಸುಕೂಟ 2024ರ ಸಂಭ್ರಮದಲ್ಲಿ ಬಿಸು ವಿಶೇಷ ಉಪನ್ಯಾಸ ನೀಡಿದ ಶ್ರೀಮತಿ ಅರ್ಪಿತಾ ಪ್ರಶಾಂತ್ ಶೆಟ್ಟಿ ಕಟಪಾಡಿ, ಸಹ ಪ್ರಾಧ್ಯಾಪಕರು ಉಡುಪಿ ಸಮೂಹ ಶಿಕ್ಷಣ ಸಂಸ್ಥೆಗಳು ಮಣಿಪಾಲ್, ಇವರಿಗೆ ನೀಡಿದ ಅಭಿನಂದನಾ ಪತ್ರ. ನಾವು ನಂಬಿರುವ ದೈವ ದೇವರುಗಳು ಪೂರ್ಣಾಶೀರ್ವಾದ ತಮಗಿರಲಿ. ಡಾಕ್ಟರ್ ಎ ಸದಾನಂದ ಶೆಟ್ಟಿ ಸ್ಥಾಪಕ ಅಧ್ಯಕ್ಷರು, ಗುರ್ಮೆ ಸುರೇಶ್ ಶೆಟ್ಟಿ ಅಧ್ಯಕ್ಷರು, ದೇವಿಚರಣ್ ಶೆಟ್ಟಿ ಕಾರ್ಯಾಧ್ಯಕ್ಷರು, ವಿಜಯಲಕ್ಷ್ಮಿ ಬಿ ಶೆಟ್ಟಿ ಮಹಿಳಾ ವಿಭಾಗದ ಅಧ್ಯಕ್ಷೆ, ಇಂಟರ್ನ್ಯಾಷನಲ್ ಬಂಡ್ಸ್ ವೆಲ್ಫೇರ್ ಟ್ರಸ್ಟ್ ರಿಜಿಸ್ಟರ್ ಸರ್ವ ಸದಸ್ಯರು, ಕುಡ್ಲ ಪೆವಿಲಿಯನ್ ಪಾಲ್ಮಠ. ಅಂಚನೆ ಜಯಶ್ರೀ ಅಮರನಾಥ್ ಶೆಟ್ಟಿ ಫಲಕ ಬರಲಿ ಬರಲಿ ತಿಳಿಕೆ ನಲಿಕೆ ಅಂಡ್ ನಡುಗೊಂಜಿ ಪುದರುಂಡು ತಮ್ಮನ ಬಲ್ಮನ. ಈ ಕಾರ್ಯಕ್ರಮ ಹತ್ರ ವೇದಿಕೆ ಇದೆ, ಆಸನದ ವ್ಯವಸ್ಥೆ. ಸನ್ಮಾನ ಸ್ವೀಕಾರ ಮಾಡ್ತಾರೆ ಪುನಃ ರಾಜಗೋಪಾಲ್ ರೇಖ್ಲಿನ ಇಂಟರ್ನ್ಯಾಷನಲ್ ಬಂಡ್ಸ್ ವೆಲ್ಫೇರ್ ಟ್ರಸ್ಟ್ ಕಾರ್ಯಾಧ್ಯಕ್ಷರು ದೇವಿಚರಣ್ ಶೆಟ್ಟಿ ಪ್ರೀತಿ ಗೌರವಪೂರ್ವಕವಾದ ರಾಜಗೋಪಾಲ್ ರೈ ಅರೇನೆ ಸನ್ಮಾನ ಪೀಠಗೆ ಎದುರುಗೊಂಡುಳ್ಳೇರು. ಇಂತೆ ತಾಟಿದ ಸೌಂಡ್ ಕೇಳು, ಆ ತಾಟಿದ ಸೌಂಡ್ ನನ್ನಲಾದ ಜಾಸ್ತಿ ಕೇಳೋದು ನಾಡ ಜಾಸ್ತಿ ಕೇಳೋದು ನಾಡ ರಾಜಗೋಪಾಲ್ ರೈಕ್ಲಿನ ಒಂಜಿ ಸಾಧನೆದ ನೆಂಪು ನಾವು ಮಲ್ತು ಆ ನೆಂಪು ಮಲ್ಪಾಯರೆ ನೆಂಪು ಪುಟ್ಟಾಯರೆ ತಾಳ್ನಾ ಶೆಟ್ಟಿ ಬೋರ್ಡ್ ಬರ್ತೇವೆ. ಆತ್ಮೀಯ ಬಂಧುಗಳೇ, ಬಂದು ಗೊತ್ತಿರ್ತದೆ ಇತ್ತೆ ಭಯಾನಕ ನವನಿಶೇಖರ ಬಂದಿರು ಆತ್ಮ ಬಗ್ಗೆ ಮಾತಾಡ ಒಂದು ಮನುಷ್ಯಕ್ಕೆ ಸದಾನಂದ ಶೆಟ್ಟರ ಬಗ್ಗೆ ಅವರು ನಾಗರ ಶೆಟ್ಟರ ಬಗ್ಗೆ ಅವರು ನವನಿ ಶೆಟ್ಟರ ಬಗ್ಗೆ ಅವರು ಇಂಚನಗಳ ಬಗ್ಗೆ ಬಂದು ಏಪಲ ಬಂದು ಬಂಡ ಸಮಾಜದ ಕ್ಲೈಂಚೋಲಿಯರ್ ಬಂದು ಗೊತ್ತುಂಟು ಅವೇ ತಾನ ಶೆಟ್ಟರ ಬಗ್ಗೆ ನೋಡೋದು ಫೋನ್ ಮತ್ತೆ ಎಂಚಿನ ಅಂಚೆ ಬಂಡ ರಾಜಗೋಪಾಲ್ ಬಗ್ಗೆ ಗೊತ್ತು ಬಂದ ಇಲ್ಲಿ ಗೊತ್ತುಂಟು ನಮ್ಮ ಇಂಟರ್ನ್ಯಾಷನಲ್ ಬಂಡ್ ಸಹಿತ ಸಂಘಟನಾ ಕಾರ್ಯದ ಸುಳ್ಳಿ ಅದು ಐತೆ ನಡುಟು ಆ ಒಂಜಿ ಸಂಘಟನೆ ಇತ್ತನಲ್ಲ ಒಂದು ಪಾದರಸದ ಕಾರಣ ಬೇರೆ ಅಂತಾರಾಷ್ಟ್ರೀಯ ಸಂಸ್ಥೆ ಬಂದ ರೋಟರಿ ಸಂಸ್ಥೆ ಐತ ಉಪ ಗವರ್ನರ್ ಬಂಡ ಐದು ಪಕ್ಕದ ಪೋಸ್ಟ್ ಗವರ್ನರ್ ಐತ ಆ ಪೋಸ್ಟ್ ಗೆದ್ದು ಅದನ್ನ ಕ್ಲಬ್ ಕೊಡು ಹಲವಾರು ಸಮಾಜಮುಖಿ ಸೇವೆ ಮಾಡಿದ್ದಾರೆ. ನನ್ನ ರಾಜಕೀಯದ ಬಗ್ಗೆ ಬರುವುದನ್ನ ಗಂಡ ಬಿಜೆಪಿ ಬಾರಿ ಹಲವಾರು ಹುದ್ದೆ ತಂದು ಇಂಚಿಪ್ಪು ಜಿಲ್ಲಾ ವಕ್ತಾರೆ ಬಂದು ನನಗೆ ಮಲ್ಲ ಹುದ್ದೆ ದಕ್ಷಿಣ ಜಿಲ್ಲಾದ ಜಿಲ್ಲಾ ವಕ್ತಾರೆ ಅದು ಬೆನ್ನಿನ ಅಂತೆಯೇ ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘ ಐತ ಒಂದು ಶ್ರದ್ಧಾವಂತ ಒಂದು ಸ್ವಯಂ ಸೇವಕ ಆಯ್ತು ಬೇರೆ ಮಂದಿರು ನನ್ನ ವ್ಯಾಪಾರದ ಬಗ್ಗೆ ಬಂದಾಗ ಭಾಗವಹಿಸಿದ ಸ್ಥಾಪಕರು ಬಂದದ್ದು ಐತೊಂದು ಅಸೋಸಿಯೇಷನ್ ಕ್ಯಾಟರಿಂಗ್ ಅಸೋಸಿಯೇಷನ್ ಗುರುಕರ್ಮಿ ಅದು ಬೇರೆ ಮಂದಿದ್ದಾರೆ. ಇಂಚೆನೆ ರಾಜಕೀಯ ಧಾರ್ಮಿಕ ನನ್ನ ಕ್ರೀಡೆದ ಬಗ್ಗೆ ಬರುವಂತಾದ ಆ ಒಂದು ಮಮತಾಯಿ ಬಂದು ಸಂಸ್ಥೆ ಮಾಡಿದ ರಾಜ್ಯದ ಗುರುಕಾರ್ಯ ಅದು ಇಂಚು ಬೇಕು 2013 ಮಂದಿಗೆ ಗೊತ್ತು ಮಂಗಳ ಕ್ರೀಡಾ ಮಾಡು ಅಖಿಲ ಭಾರತ ಮಟ್ಟದ ಒಂದು ಕ್ರೀಡೆ ಮತ್ತಿನ ಒಂದು ಕೀರ್ತಿ ತಾಂಡ ಅವರು ರಾಜಗೋಪಾಲ್ ರೈತ ತಂದು ಇಂಚೆ ರಾಜಕೀಯ ನೇತು ನಮ್ಮ ಸಂಸ್ಥೆ ಗೊತ್ತು ಹಲವಾರು ಸಂಸ್ಥೆಯಲ್ಲಿ ಮೆಚ್ಚಿನ ಮೇಲು ನಮ್ಮೂರು ಆಟಕೂಟ ಟ್ರಸ್ಟ್ ಐತಲ್ಲ ಅವನಿಗೆ ಸದಸ್ಯ ಇಂಚೆ ಬೇಕು ನಮ್ಮ ಉರುವಾಡು ಕೋರತಪ್ಪ ಬೊಬ್ಬು ಸ್ವಾಮಿದ ಒಂದು ಧಾರ್ಮಿಕ ಕ್ಷೇತ್ರದ ಒಂದು ಜೀರ್ಣೋದ್ಧಾರದ ಅಧ್ಯಕ್ಷ ಬೇಲೆ ಮಂತದ್ದು
ಸಮಾಜಗಳು ಇನ್ನಿತರ ಹಲವಾರು ಸಂಸ್ಥೆಗಳು ಬೇಲೆ ಬೆಲ್ತಾರೆ ಅಂಚಾದ ಪುನಃ ಒಂದು ರೀತಿಯ ಪಣ್ಣೆಂಟು ಗೊತ್ತಿನ ರಡ್ಡು ಬಾಳ್ತಾರ ನೇತ ಏತೋ ಬಂದಿರ ಅಂಚಾದ ಪುನಃ ಈ ಒಂದು ಅವಕಾಶ ಕೊಟ್ಟು ನೆಕ್ಸೊಲ್ಲು ಸುಮಾರು 40 ವರ್ಷದ ತುಂಬು ರಾಜಗೋಪಾಲ್ ರೈಕ್ಲೇನೆ ಅನ್ನ ಸುರುಟ್ಟು ಭೇಟಿ ಆತೀನಿ ಸಂಗನಿಗೆ ಇದ್ದಾನೆ ಆರ್ಲ ಚಡ್ಡಿ ಬಾರ್ದಿದ್ದೀರಿ ಅನ್ನ ಚಡ್ಡಿ ಬಾರ್ದಿದ್ದೀರಿ RSS ಚಡ್ಡಿ ಅವಾಗ ಆ ಸಂಘದ ಜಾಸ್ತಿ ನಾಟಕದ ವಿಷಯ ಬಾರ್ದಿರ್ತೀರಿ ಅರೆಗೆ ನಾಟಕದ ಅಭಿರುಚಿ ಇರ್ತೈತೆ ಆಗ ಕುಡ್ಲಾಗಿ ಬತ್ತಿಬೇಕ ಬಹುಶಃ ಅರೆಗೆ ರಂಗಭೂಮಿನ ದುಮ್ಮುಕೋಯಲ ಆಯ್ತು ಅರ್ನ ಬೇರೆ ಬೇರೆ ವಿಭಾಗದ ಕ್ಷೇತ್ರಗಳು ಇಂಟರ್ನ್ಯಾಷನಲ್ ಫಂಡ್ಸ್ ವೆಲ್ಫೇರ್ ಟ್ರಸ್ಟ್ ಅರ್ನ ತ್ರಿಕರಣ ಪೂರ್ವಕವಾಗಿನ ಸೇವೆ ಡಾಕ್ಟರ್ ಎ ಸದಾನಂದ ಶೆಟ್ಟಿ ಇಂಟರ್ನ್ಯಾಷನಲ್ ಫಂಡ್ಸ್ ವೆಲ್ಫೇರ್ ಟ್ರಸ್ಟ್ ದ ಸ್ಥಾಪಕ ಅಧ್ಯಕ್ಷರು. ಇಂಟರ್ನ್ಯಾಷನಲ್ ಫಂಡ್ಸ್ ವೆಲ್ಫೇರ್ ಟ್ರಸ್ಟ್ ಒಂದು ಕಟ್ಟುನ ಆ ದಿನದಿಂಚಿ ಇನ್ನೇ ಮುಟ್ಟಲ್ಲ ನಿತ್ಯ ನಿರಂತರವಾದ ಒಂದು ಎನ್ನ ಸಂಸ್ಥೆಯ ಪಂಪಿನಂಚಿನ ಒಂಜಿ ಪ್ರೀತಿ ಇದೆ ಆ ಉರಿಯತ್ತೆ ಅದನ್ನ ಒಟ್ಟಿಗೆ ಅದನ್ನ ಶ್ರೀಮತಿ ಪೂರ್ಣಿಮಾದೇವಿ 5 ವರ್ಷ ಅದನ್ನ ಜೋಕುಡು ಅಕುಲ ಇವೆಲ್ಲ ಒಟ್ಟಿಗೆ ವೇದಿಕೆ ಬರುವುದು. ಬಿಪಿನ್ ರಾಜ್ ಬೊಕ್ಕ ಸಚಿನ್ ರಾಜ್ ಮರ್ಮಲ್ ಗೌತಮಿ ಮೊನ್ನೆ ದಾಂಪತ್ಯ ಜೀವನಗೆ ಜಡಿತೀರ ಬಲೆ ಸಚಿನ್ ರಾಜ್ ಬಿಪಿನ್ ರಾಜ್ ಬಂದ್ರೆ ಡಾಕ್ಟರ್ ಎ ಸದಾನಂದ ಶೆಟ್ಟಿ ನಂಗೆ ಒಂದು ಶಾಂತರಾಮ್ ಶೆಟ್ಟಿ ಅವರ ಲಯನ್ಸ್ ಅವರ ಪತ್ತಿನ ಪಾತ್ರ ನಂಗೆ ಏತ್ ಮಿತ್ರರು ಜಾಸ್ತಿ ಆಪೇರ ಏತ್ ಶತ್ರುಗಳು ಕಮ್ಮಿ ಆಪೇರ ಆತ ನಮ್ಮ ಸಂತೋಷ ರೂಪುವ ಮಿತ್ರರು ಜಾಸ್ತಿ ಆಂಡ ಒಂದು ಪುಲ್ಯಕಾಂಡ ಲೆಕ್ಕದ ಒಂದು ಪೇಪರ್ ಓದಿನಾಗ ಅಕ್ಕಳು ನಂಗೆ ಬೋಡಿತ್ತಿನಕ್ಕೆಲ್ಲ ಪುದರ ಇಟ್ಟು ಬರ್ತಂದ ಫೋಟೋ ಬರ್ತದೆ ನಂಗೆ ಭಾರಿ ಖುಷಿ ಆಗುತ್ತೆ ಅವೇ ನಂಗೆ ಆವಂದಿನಕ್ಕೆಲ್ಲ ಫೋಟೋನ ಪುದರ ಬರ್ತದೆ ನಂಗೆ ಆನಿ ಮೂಡ್ ಆಫ್ ಆಫ್ ಅಂಚಾದ್ರೆ ನಮ್ಮ ಮಿತ್ರ ವರ್ಗನ ಜಾಸ್ತಿ ಮಲ್ತೋನ್ಗ ಎ ಸದಾನಂದ ಶೆಟ್ಟಿ ರಾಜಗೋಪಾಲ್ ರೈಕ್ಲೆಗೆ ಒಂಜಿ ವಿಶೇಷವಾದ ಇನಿ ಬಿಸು ಪರ್ಬದಾನಿ ಗೌರವಾರ್ಪಣೆ ಬಿರುದು ಪ್ರದಾನ ದಾಯಮಲ್ಪಡುವುದು ತಲುಪಿದಕ್ಕೆ ಮಸ್ತ್ ಕಾರಣ ಉಂಟು. ಅದಕ್ಕೆ ವಿಶೇಷವಾದ ಇತ್ತೆ ಚುನಾವಣೆದ ಕೊಟ್ಟು ಭಾರತೀಯ ಜನತಾ ಪಕ್ಷದ ವಕ್ತಾರೆಯಾದ ಆಯ್ಕೆಯಾದ ಆ ವಿಭಾಗದ ಸೇವೆ ಮತ್ತೊಂದು ಪುನಃ ಬಜರಂಗ ದಳಕ್ಕೆ ಐನಾಜಿ ಜಿಲ್ಲೆದ ಜವಾಬ್ದಾರಿ ಇದ್ದದ ಸಂಚಾಲಕರಾದ ಬೆನ್ನಿನ ಹಿಂದುತ್ವವಾದಿ ರಾಷ್ಟ್ರೀಯವಾದಿ ಅರ್ನ ಆ ಬೇರೆ ಬೇರೆ ವಿಭಾಗದ ಸೇವೆನ ಗಮನಗದಿದೆ ನಮ್ಮ ಕುಲೆ ಆರೆ ಇಂಟರ್ನ್ಯಾಷನಲ್ ಫಂಡ್ಸ್ ವೆಲ್ಫೇರ್ ಟ್ರಸ್ಟ್ ದ ಸಂಘಟನಾ ಕಾರ್ಯದರ್ಶಿ ಆತ್ಲವಲಿ ಇತ್ತೆ ದಶಮಾನೋತ್ಸವದ ಸಂಭ್ರಮಡು ಪುನಂಚಿನ ಇಂಟರ್ನ್ಯಾಷನಲ್ ಫಂಡ್ಸ್ ವೆಲ್ಫೇರ್ ಟ್ರಸ್ಟ್ ನನ್ನ ಹೊಸ ದೇಕಿಡು ದುಕ್ಕು ಒಲಿಯೋಡು ಅಂದ ನಮ್ಮ ಏರ್ಪುರ ಉಲ್ಲನ ನಮ್ಮ ಈ ಟೀಮನು ಗಟ್ಟಿ ಮಲ್ತದೆ ಸದಾನಂದ ಶೆಟ್ಟಿ ನರ್ವದೆ ದೇವಿ ಚರಣ್ ಶೆಟ್ಟಿ ಆದ ಕಾರ್ಯಾಧ್ಯಕ್ಷರಾದ ಅಂಚನೆ ಗುರುಮೆ ಸುರೇಶನ್ನೇ ಅಧ್ಯಕ್ಷರಾದ ಈ ಟೀಮನು ನನಲಾತೆ ಒಂದು ಹೊಸ ದೇಕಿದೆ ಗಟ್ಟಿ ಕಟ್ಟಿದೆ ನಮ್ಮ ದಶಮಾನೋತ್ಸವನ ಅರ್ಥಪೂರ್ಣವಾದ ನಡಪಾಯರೆ ಒಂದು ಪೂಳ್ಯ ಕೊಡ್ಲಿಕ್ಕೆ ಇನ್ನಿ ಇದಕ್ಕೆ ಸನ್ಮಾನ ಮಲ್ಪನೊಂದು ನಮ್ಮ ಎನ್ನುವ ನಮ್ಮ ಟೀಮನ್ನು ಗಟ್ಟಿ ಮಲ್ಪರೆ ರೇವಂತ ಸದಾನಂದ ಶೆಟ್ಟಿ ವೇದಿಕೆ ಬರೋಡು ಅಂಚನೆ ಜಯಶ್ರೇಖ ಸಂಘ ಪರಿವಾರ ತೂತಿನ ಅಂಚನೆ ಜಯಂತ್ ಶೆಟ್ಟಿ ಜಯಂತ ನೆಬಲೆ ರಾಜಗೋಪಾಲ್ ರೈಕ್ಲೆಗೆ ಒಂದು ಭಾರಿ ಒಂದು ಗೌರವದ ವ್ಯಕ್ತಿ ಇನ್ನೆಯವರೆಗೆ ಸನ್ಮಾನ ಈ ಗಣ್ಯರನ್ನೆಲ್ಲ ಉಪಸ್ಥಿತರಾಕೊಂಡು ಬಂದ ಅವರಿಗೆ ಭಾರಿ ಒಂದು ಕಲ್ಮೆ ವಿಜಯಲಕ್ಷ್ಮಿ ಶೆಟ್ಟಿ ಮಹಿಳಾ ವಿಭಾಗದ ಉದ್ಘಾಟನೆ ನಿತೇಶ್ ಶೇಖರ್ ಯೂತ್ ವಿಭಾಗದ ಅಧ್ಯಕ್ಷೆ ಸನ್ಮಾನ ಪತ್ರ ಒಂದು ತಯಾರು ಮಾಡಿದ ಆ ಸನ್ಮಾನ ಪತ್ರವೇ ಅದನ್ನ ಸಾಧನೆ ಅಕ್ಷರ ರೂಪ ಪಡೆದಿದ್ದ ಶ್ರೀಮತಿ ಸೌಮ್ಯ ರವೀಂದ್ರ ಶೆಟ್ಟಿ ರಿಜಿಸ್ಟರ್ಡ್ ಬಲ್ಮಠ ಮಂಗಳೂರು ಇಂಟರ್ನ್ಯಾಷನಲ್ ಫಂಡ್ಸ್ ವೆಲ್ಫೇರ್ ಟ್ರಸ್ಟ್ ರಿಜಿಸ್ಟರ್ಡ್ ಮಂಗಳೂರು ಇದರ ಸ್ಥಾಪಕ ಸಂಘಟನಾ ಕಾರ್ಯದರ್ಶಿ ಪ್ರತಿಷ್ಠಿತ ಅಂತಾರಾಷ್ಟ್ರೀಯ ರೋಟರಿ ಸೇವಾ ಸಂಸ್ಥೆಯ ಮಾಜಿ ಉಪ ಗವರ್ನರ್ ಭಾರತೀಯ ಜನತಾ ಪಕ್ಷದ ಜಿಲ್ಲಾ ವಕ್ತಾರ ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘದ ಶ್ರದ್ಧಾವಂತ ಸ್ವಯಂ ಸೇವಕ ಭಗವಾ ಕ್ಯಾಟರರ್ಸ್ ಸಂಸ್ಥೆಯ ಸಂಸ್ಥಾಪಕ ಕ್ಯಾಟರಿಂಗ್ ಅಸೋಸಿಯೇಷನ್ನ ಮಾಜಿ ಅಧ್ಯಕ್ಷ ಧಾರ್ಮಿಕ ರಾಜಕೀಯ ಸಾಂಸ್ಕೃತಿಕ ಕ್ರೀಡಾ
ಸೇವಾ ವಿಭಾಗದಲ್ಲಿ ಹಲವಾರು ದಶಕಗಳಿಂದ ಸಕ್ರಿಯವಾಗಿ ಸೇವೆ ಸಲ್ಲಿಸುತ್ತಿರುವ ನೇರ ನಡೆನುಡಿಯ ನಗುಮುಖದ ಕ್ರಿಯಾಶೀಲ ಸಾಧಕ ಅಮ್ಟೂರು ಬಾಳಿಕೆ ಮನೆ ಶ್ರೀ ರಾಜಗೋಪಾಲ್ ರೈ ಅವರಿಗೆ ಬಿಸುಕೂಟ 2024 ಸಂಭ್ರಮದ ಕಾರ್ಯಕ್ರಮದಲ್ಲಿ ಸಂಘಟನಾ ಮಾಣಿಕ್ಯ ಬಿರುದು ನೀಡಿ ಗೌರವಿಸಿ ಅಭಿನಂದಿಸುತ್ತಿದ್ದೇವೆ. ನಾವು ನಂಬಿರುವ ದೇವರುಗಳ ಆಶೀರ್ವಾದ ತಮಗಿರಲಿ. ಹಾರ್ದಿಕ ಅಭಿನಂದನೆಗಳು. ಡಾಕ್ಟರ್ ಕೆ ಸದಾನಂದ ಶೆಟ್ಟಿ ಸ್ಥಾಪಕ ಅಧ್ಯಕ್ಷರು, ಗುರ್ಮೆ ಸುರೇಶ್ ಶೆಟ್ಟಿ ಅಧ್ಯಕ್ಷರು, ದೇವಿಚರಣ್ ಶೆಟ್ಟಿ ಕಾರ್ಯಾಧ್ಯಕ್ಷರು, ವಿಜಯಲಕ್ಷ್ಮಿ ಬಿಜೆಪಿ ಮಹಿಳಾ ವಿಭಾಗದ ಅಧ್ಯಕ್ಷೆ, ಇಂಟರ್ನ್ಯಾಷನಲ್ ಬನ್ಸ್ ವೆಲ್ಫೇರ್ ರಿಜಿಸ್ಟರ್ಡ್ ಟ್ರಸ್ಟ್ನ ಸರ್ವ ಸದಸ್ಯರು. 15/4/2024 ಕುಟ್ಲ ಪೆವಿಲಿಯನ್ ಕಲ್ಮಠ. ಆತ್ಮೀಯ ಬಂಧುಗಳೇ, ವಿಸ್ತೃತ ಶುಭಾಶಯನ್ನು ಮಾತಾಡಲಿಕ್ಕೊಳ್ದು ತುಳುನಾಡು ವಿಶೇಷವಾಗಿ ಈ ಪರ್ವ ನನಗೆ ಹೊಸ ವರ್ಷ ಪ್ರಾರಂಭ ಅಂಚಿನ ಶುಭ ದಿವಸಗಳು ಸದನ ನಮಗೆ ಭಾಳ ಮಲ್ಲ ಕನಸಿದ ನನಸಾಪಿನ ಈ ಕಾರ್ಯಕ್ರಮ ನಿರಂತರವಾದ ನಡ್ತೊಂಡು ಬಂಟ ಸಮಾಜದ ಒಗ್ಗಟ್ಟು ಮಾಡ್ಕೊಂಡು ಬಂಟ ಸಮಾಜದ ಏನು ಮತ್ತೆ ಎಡೆ ಸೇವೆ ಮಾಡ್ತಾರ ಅಕ್ಲೇನ ಗುರುತಿಸಾದ ಅಕ್ಲೇನ ಪ್ರೋತ್ಸಾಹ ಕೊಟ್ಟಿನ ಮೂಲಕ ಆ ಸಮಾಜ ಒಗ್ಗಟ್ಟು ಅವರ ದೃಷ್ಟಿಗೆ ಈ ಒಂದು ಫೆಡರೇಷನ್ ಅವ್ರು ಸ್ಟಾರ್ಟ್ ಮಾಡ್ತದೆ 10 ವರ್ಷ ಆಂಡು. ಇನ್ನು ವಿಶೇಷವಾದ ರಾಜಗೋಪಾಲ್ ರೈಕರು ಆತ್ಮೀಯ ಬಂಧುಗಳು ಭಾರಿ ವರ್ಷಗಳು ಒಟ್ಟಿಗೆ ತಿರಗಳು ಅಂದ್ರೆ ಯಾನ್ ಪರಬೇ ಆ ಜವಣಿ ಇನಿ ಅರೆಗೊಂಜಿ ಪರಿಪೂರ್ಣವಾಯಿನ ಈ ಬಿರುದನ್ನು ಕೊಡೊಂದು ಆಶಯತಿನ ಪ್ರಕಾರ ಮಾತಾಡಿನ ಸಂಘಟನೆಗಳು ಸೇರಿದು ಇಲ್ಲಿ ಆ ಬಿರುದನ್ನು ನಮಗೆ ಕೊಡ್ತಾ ನಮ್ಮ ಬಂಟ ಸಮಾಜ ಬಹಳ ವಿಶಿಷ್ಟವಾದ ಶಕ್ತಿಶಾಲಿ ಸಮಾಜ. ಜಗತ್ತಿನ ಊರು ಬೋಂಡನ ನಮ್ಮ ನಾಯಕತ್ವನ ನಮ್ಮ ಮುರ್ದುಗರು ಪೂಜ ಆಂಡ ವ್ಯವಸ್ಥಿತವಾದ ಬಂಟ ಸಮಾಜ ಒಗ್ಗಟ್ಟ ಆಂಡ ಐತೆ ಎದುರು ಎಲ್ಲ ಸಮಾನ ರೆಜ್ಜಿ ಇವ್ರ ವ್ಯವಸ್ಥೆ ನಂಗೆ ಈ ಕಾಲೋಡು ನಮ್ಮ ಒಂದು ಭಾಷೆಯನ್ನು ಪ್ರಣಂತ ಅಂಡರ್ ವರ್ಲ್ಡ್ ಮಿಸ್ ವರ್ಲ್ಡ್ ಮುಟ್ಟ ಬಂಟ ಸಮಾಜಗಳು ಬಾರಿ ಬೆಡ್ಡೆಂಡು ಜನಗಳು ಅಂಚಿನವ್ರು ಇನಿ ಅನೇಕ ನಮ್ಮ ದೇಶದ ಜಗತ್ತದ ದೇಶ ಕೊಂಡಲ ಬಂಟ ಸಮಾಜದ ಒಂದು ನೇತೃತ್ವ ಅಂಚಿನ ಬಂಟ ಸಮಾಜಕ್ಕೆ ರೆಸ್ಪೆಕ್ಟ್ ಅಂಚಿನ ಬಂಟ ಸಮಾಜ ಮಲ್ಪನ ಆ ಸಾಮಾಜಿಕ ಧಾರ್ಮಿಕ ಅನೇಕ ಕಾರ್ಯಕ್ರಮಗಳ ತುನಗ ಬಹಳ ಸಂತೋಷ ಅವನುಂಡು. ಅದಕ್ಕೋಸ್ಕರ ಬಂಟ ಸಮಾಜ ಒಗ್ಗಟ್ಟು ಆಡುವುದು ಸದನ್ನೇ ಅದು ಸ್ವ ಇಚ್ಛೆಡು ಅದರ ಮಾತು ಆತ್ಮೀಯರೇನು ಕುಟುಂಬದಲ್ಲಿ ಪತ್ತೊಂದು ಈ ಸಂಸ್ಥೆ ಅದನ್ನ ಕನಸದ ಕೂಸು. ಇನಿ ವಿಸ್ತೃತ ವಿಶೇಷ ಕಾರ್ಯಕ್ರಮಗಳು ರಾಜಗೋಪಾಲಣ್ಣಗೆ ಇನಿ ಸನ್ಮಾನ ಮಂತ ಐತ ಒಟ್ಟಿಗೆ ಒಂದು ಪೂರ್ಣದ ಬಿರುದುಲ ಕೊಡ್ತದ ಬಣ್ಣಗ ನನಾದ ಅದು ಜನಸೇವೆ ಮಾಡ್ಕೊಡು ಸಂಘಟನಾ ಚತುರ್ಯಾರು ಆಡ ಎಂಕಲ ಪಕ್ಷೋಡು ಮಾತ ಪಾತನಗ ಒಂದು 5,000 ಜನ ಉಡಣ್ಣ ಆಡ ಪಣ್ಣಾಡ ಜನ ಸೇರವೆ ಅವು ಈ ಶಕ್ತಿ ನಮ್ಮ ಬಂಟ ಸಮಾಜದಲ್ಲಿ ವಿಶಿಷ್ಟವಾಗಿ ಉಂಟು. ಅನೇಕ ಜನ ಉಳ್ಳೇ ನಮಗೆ ಆಡ ಅವರಿಗೆ ಅವಕಾಶ ಸಿಕ್ಕು ಜಾತೆ ಅಂಚಿನವರು ರಾಜಗೋಪಾಲನ್ನ ಬಾರಿ ಪ್ರೀತಿಯದ ಜನ ಸದನನ ಒವೇ ಕಾರ್ಯಕ್ರಮ ಪುನಾಡ ಸುರುಕಿಯನ್ನು ರಾಜಗೋಪಾಲ ದಾನ ಮಲ್ಪೊಳ್ಳಿ ಆದ್ರು ಅಂಚಿನ ಒಂದು ವ್ಯವಸ್ಥೆ ಇನ್ನು ಬಹಳ ಸಂತೋಷ ಅವನು ಇಡೀ ಸಮಾಜದ ಬಂಧುಗಳು ಮಿತ್ರರು ಮಾತ ಅನ್ಯ ಜಾತಿಗಳ ಮುಳುಲ್ಲ ನಮ್ಮ ಒಂದೇ ವಿಚಾರ ಬಂದಾಗ ನಮ್ಮ ಈ ಭವ್ಯವಾಯಿನ ದೇಶಗಳು ನಮ್ಮ ಪುಟ್ಟದ ಆ ಭಾರತ ಮಾತ್ರ ನಮ್ಮ ಜೋಕರು ನಮ್ಮ ಜಾತಿ ಮುಖ್ಯ ದೇಶ ಮುಖ್ಯ ಅಂಚಿನವರು ಮಾತ ಒಟ್ಟಾದ ಒಗ್ಗಟ್ಟ ಅಂಡ ಈ ದೇಶದ ಅಭಿವೃದ್ಧಿಗೆ ಒಂದು ನಮ್ಮ ಮಾತೆಲ್ಲ ಸೇರ್ದ ಈ ದೇಶ ಜಗತ್ತಿಗೆ ಮಾದರಿಯಾದ ಆ ಗುರುಕಲ್ಪನ ಸ್ಥಾನಕ್ಕೆ ಹೋಗಿನ ವ್ಯವಸ್ಥೆ ಈ ದೇಶದುಂಡು ಐಟು ಬಂಟ ಸಮಾಜದ ಸೇವೆ ನಮ್ಮ ಮಾತ ಗುರುತಿಸೋಂಗಿಲ್ಲ ಇಡೀ ದೇಶೋಡು ಮಾತ್ರ ಇಡೀ ಜಗತ್ತಿನ ಬಂಟ ಶೆಟ್ಟನಗಳು ಬಂದಾಗ ಐಟ್ಲ ಬೇರೆ ಇಂಡಸ್ಟ್ರಿ ಅವಡು ಒವ್ವೇ ಓಡಿಬಿಟ್ಟು ಬಂದಾಗ ಡಾಕ್ಟರ್ ಅವಡು ಇಂಜಿನಿಯರ್ ಅವಡು ಹೋಟೆಲ್ ಅವಡು ಬಿಸ್ನೆಸ್ ಅವಡು ಫ್ಯಾಕ್ಟ್ರಿ ಅವಡು ಪ್ರತಿಯೊಂದು ಇಟ್ಲ ನಮ್ಮ ಬಹಳ ವಿಶಿಷ್ಟವಾದ ಶಕ್ತಿಪೂರ್ಣ ಸಮಾಜ ನಮ್ಮ ಐದು ಸರಿಯಾದ ರೀತಿಯಲ್ಲಿ ಸದುಪಯೋಗ ಮಾಡ್ಕೊಂಡ ನಮ್ಮ ಇಡೀ ಜಗತ್ತಿನ ಬಂಟ ಸಮಾಜ ಪುದರುಂಡು ಆಯ್ತ ಆಸೆನೆ ನಮ್ಮ ಸದನ ದಯಬನ್ನಾಗ ಸದನ್ನೇ ಭಾರಿ ವಿಶಿಷ್ಟವಾದ ವ್ಯಕ್ತಿ ಅದು ಇಡೀ ಮುಟ್ಟ ಈ ಆಫೀಸ್ ಕೊಟ್ಟೆ ರಾಯಬಕ್ಕ ಏನೆಲ್ಲ ಖಾಲಿ ಕೈಟಾರ ಕಡಪುದು ದಯಬರ ಏನು ಬರ್ತನಲ್ಲ ನಿರಂತರ ದಾನ ಧರ್ಮ ಮಾಡ್ತೊಂದು ಆ ರೀತಿ 10 ಲಕ್ಷ ಗುರಿಯಂಡ ಎಲ್ಲರಿಗೆ ದೇವರು 20 ಲಕ್ಷ ಬಿರಬರು ಅಂತೇಳಿ
ಅಂಚಿನ ವಿಶಿಷ್ಟ ಶಕ್ತಿಪುರ ಸಲನ್ನೇ ಏರೆಲ್ಲ ಹೊರೆ ಪಿರ ಬರಂದೆ ಆಂಡ ರಾಜಗೋಪಾಲ್ ರೈಕನ ಮಿಕ್ಕ ಪ್ರೀತಿಡು ಈ ಸಂಘಟನೆ ನೀವು ದುಮ್ಮುಗೊರೋಡು ಎನ್ನ 60 ಒಳ್ಳೆಯರು ಮಾತೆರ ಒಟ್ಟಿಗೆ ಸೇರಿ ಸಮಾಜದ ಸಂಘಟನೆಗೋಸ್ಕರ ಅಭಿವೃದ್ಧಿಗೋಸ್ಕರ ಬಡವನ ಅಭಿವೃದ್ಧಿಗೋಸ್ಕರ ಈ ಸಂಘಟನೆ ಓಡುವ ದೃಷ್ಟಿಡು ಇನ್ನು ಹೆಚ್ಚು ಉತ್ತೇಜನ ಕೊರೊಂದುಲ್ಲೆರು ಇನ್ನು ರಾಜಗೋಪಾಲ್ ರೈಕನಿಗೆ ವಿಶಿಷ್ಟವಾಗಿ ಈ ಸಂದರ್ಭಗಳು ನಮ್ಮ ಮಾತೆರ ಪರವಾದ ಆ ಬಿಸುತ್ತ ಶುಭ ದಿವಸದ ದಿಕ್ಕಿನ ವಿಶಿಷ್ಟವಾಗಿ ಸನ್ಮಾನ ಬಿರುದು ದೇವರ ನನ್ನಾದರನ್ನು ಹೆಚ್ಚಿ ಸತ್ಕರ್ಮ ಸತ್ಕಾರ್ಯ ಮಾಡ್ತದೆ ದುಂಬು ಪಾಡು ಅದರ ಮಾತ್ರ ನಮ್ಮ ದೈವ ದೇವರ ಆಶೀರ್ವಾದರಿಗೆ ಉಪ್ಪಡು ನನ್ನಾದಾರ ಸಮಾಜ ಸೇವೆ ಮೂಲಕ ಒಂಜಿ ದಕ್ಷಿಣ ಕನ್ನಡ ಜಿಲ್ಲೆದ ತುಳುನಾಡು ಒಂಜಿ ಯುವಕಿಯಾದ ಇನಿ ಇಡೀ ಬಂಟ ಸಮಾಜ ಒಂದು ನಾಯಕರ ಶಕ್ತಿ ಆಡೊಂಡು ದುಂಬುಗಾರ ಆ ಶಕ್ತಿಗೆ ಬರಡು ಬಂದು ದೇವರ ನಟೊಂದು ನನ್ನಗ ಈ ಒಂದು ಸಂದರ್ಭ ಮಾತೆರೆಗಳ ಶುಭವಾಡು ನಮ್ಮ ಸಮಾಜ ಒಗ್ಗಟ್ಟಾವಡು ಎಡ್ಡಾವಡು ದೇವರ ನಟೊಂದು ಎರಡು ಪಾತ್ರ ಮುಗಿಪೋಯ ಜಯ ಶ್ರೀರಾಮ್. ರಾಜಗೋಪಾಲ್ ರೈಕ್ಲಿಗೆ ಸಂಘಟನಾ ಮಾಣಿಕ್ಯ ಬಿರುದು ಪ್ರದಾನ. ಈ ಕಾರ್ಯಕ್ರಮಕ್ಕೆ ಕಾವೂರು ಬಂಟರ ಸಂಘದ ಅಧ್ಯಕ್ಷರು ಆನಂದ್ ಶೆಟ್ಟರ್ ಇರ್ಲ ಒಟ್ಟಿಗೆ ಕೈಸೇರೋಡು, ಅಂಚನೆ ಕಂಕನಾಡಿ ವಲಯ ಬಂಟರ ಸಂಘದ ಅಧ್ಯಕ್ಷರು ನಾಗೇಶ್ ಶೆಟ್ಟರ್ ವೇದಿಕೆ ಮೇಲೆ, ಜಪ್ಪಿನ ಮೊಗರು ಬಂಟರ ಸಂಘದ ಅಧ್ಯಕ್ಷರು ಸತ್ಯಪ್ರಸಾದ್ ಶೆಟ್ಟರ್, ಬಂಟ್ವಾಳ ಸಂಘದ ಲೋಕನಾಥ್ ಶೆಟ್ಟರ್ ಲೋಕೇಶ್ ಶೆಟ್ಟರ್, ಪರಿವಾರದ ಲೀಡ್ಸ್ದ ರಾಜೇಶ್ ಟಿ ಶೆಟ್ಟರ್, ರೋಟರಿ ಸಂಸ್ಥೆದ ಅಧ್ಯಕ್ಷರು ರಾಜಗೋಪಾಲ್ರನ್ನ ರೋಟರಿ ಮಿತ್ರ, ಅಂಚನೆ ಉಳಿದೊಟ್ಟು ರವೀಂದ್ರ ನಿವಳೆ ರತ್ನ ಎಜುಕೇಶನ್ ಟ್ರಸ್ಟ್ದ ಅಂಚನೆ ಇನ್ನಿತ ಬಿನ್ನೆದಿ ಅರ್ಪಿತಾ ಶೆಟ್ಟಿ ಬಂದಲೆ ನನ್ನ ಸನ್ಮಾನದ ಕುರಿತು ಶಾಲೆ ಕೊದಿತ್ತಿದ್ದೆ, ಮಾಲೆ ಪಾಡ್ದು ಸನ್ಮಾನ ಪತ್ರ ಕೊಡುದು. ಸಾಮಾನ್ಯವಾದ ಫಲವಸ್ತುಲೇನು ನಮ್ಮ ಸನ್ಮಾನದ ಸಂದರ್ಭ ಕೊರಪ ಇನಿ ಬಿಸುಕಣಿ ಎದುರು ಐದ ವಿತರಣೆ ಬೊಕ್ಕ ಇದೇ ಎದುರು ಮಲ್ಪರೆ ಉಂಟು, ಅದೇನು ಪೂರ ಪತ್ರೆ ಉಂಟು. ದಯಪಟ್ಟ ಒಂಜಿ ಕ್ಯಾಟ್ರಿಂಗ್ ಭಗವಾ ಕ್ಯಾಟ್ರಿಂಗ್ ಇಂದ ನನ್ನ ಸಂಸ್ಥೆ ಕ್ಯಾಟ್ರಿಂಗ್ ಅಸೋಸಿಯೇಷನ್ ಅಧ್ಯಕ್ಷರಾದಿತ್ತಿನಾರಲ್ಲ, ಯಾಕಂದ್ರೆ ಉಪಹಾರ ಉಂಟು. ನನ್ನ ಕಾರ್ಯಕ್ರಮ ಮುಗಿಯುವಾಗ ಈ ಫಲವಸ್ತುಲೇನೆ ವಿಶೇಷವಾದ ನಮ್ಮ ಅಮೃತ ಫಲಹಾರ ಆ ವ್ಯವಸ್ಥೆ ಬೊಕ್ಕ ನಡಪರೆ ಉಂಟು. ಇತ್ತೆ ಸನ್ಮಾನ ಕಾರ್ಯಕ್ರಮ ಒಂಜಿ ನೆಂಪುದ ಕಾಣಿಕೆ ಒಂದು ರಾಜಗೋಪಾಲ್ ರೈಕ್ಲಿಗೆ ಭಾರಿ ಪ್ರಿಯವಾಯಿತು. ರಾಮ ಮಂದಿರದ ಪ್ರತಿಕೃತಿ ఒక ರಾಮದೇವರನ್ನ ಪ್ರತಿಕೃತಿ ಉಪ್ಪುನ ನೆಂಪುದ ಕಾಣಿಕೆ ದೇವಿ ಚರಣ್ ಶೆಟ್ಟರ್ ಅಶೋಕನಗರ ಕ್ಲಬ್ದ ಅಧ್ಯಕ್ಷರು ರವಿಚಂದ್ರ ಶೆಟ್ಟರ್ ಸೇರ್ಕೊಂಡೇರು.
ಮಲ್ದಿನ ನಮ್ಮ ಸ್ಥಾಪಕ ಅಧ್ಯಕ್ಷರು ನನ್ನ ಜಿತ್ತಿನ ಇಂಟ್ರೆಸ್ಟ್ ಬ್ಯಾಂಕ್ ವೆಲ್ಫೇರ್ ಟ್ರಸ್ಟ್ ಇದೆ ನಮಗೆ ಸನ್ಮಾನ ಮಾಡ್ಕೊಂಡು ಬಂದಾಗ ದಾದಾನ ಒಂದು ಮನಸ್ಸಿದೆ ಆತೊಂಜಿ ಇಂದಾಪಿ ಒಂಜಿನ ಹೆಂಗೆ ಅನ್ನ ಫೋನ್ ಮಾಡ್ತೇವೆ ಓಲ್ಲ ಅಂದು ಒಂಜಿನ ಅಡುಗಿನಾದಿಗೆ ಫೋನ್ ಉಂಟು ಓಲ್ಲ ದಾದನಿನ ಇದು ಬಿಸಿ ಯಾರು ಮರಿಬೇರೆ ಒಂದು ವಿಸಿಟ್ ಇಲ್ಲ ನಾನು ಚೇಂಜ್ ಪಿಂದಿರ್ನ ಉಳ್ಳಿರುಂಡೆ ಅಂತ ಆಗ ಎಲ್ಲ ಬರ್ಬಾರ್ದು ಆ ಬಂಡೆ ಮನದಲ್ಲಿ ಕೂಡ ಬೈಕ್ ಕೂಡ ಫೋನ್ ಮಾಡ್ತೇವೆ ಓಲ್ಲ ನಮಗೆ ಪಟಕಡ ಕೊಡುವಂಡೆ ಆಯ್ಕೆ ನಾನು ಮೈತಿ ದಾದಿಗೆ ತಿಂದಿ ಪಟಕ್ಕೆ ಏನಾಗದ ಡೌಟ್ ಬರ್ಕೊಡು ಯಾರು ನಂದಿ ಆಯ್ತು ಕೂಡ ಮನದಲ್ಲಿ ಪಟ ಈಗ ಕೊಡ್ಚಿ ನವನಿತ ಕಡೆ ಕೊಡು ಬಂಡೆ ಅನ್ನೋದಾದ ಸನ್ಮಾನ ಇತ್ತು ನಂಗೆ ಕೊಡ್ಚಿ ಬಂಡೆ ಈ ಪಟಕಡ ಕೊಡು ಬಂಡೆ ಅಂತ ಬಂಡೆ ಇವಾಗ ಏನು ಕಡ ಕೊಡಿ ಬಗ್ಗಲ್ಲಿ ಆರು ಕಾರಣ ಕೂಡ ಸೇರಿದ್ವಿ ನವನಿತೇರು ಪಟಪುರ ಏನು ಬಂದಾಗ ಮೊಮೆಂಟ್ ಅದ ಪದೊಂದೋರಲ್ಲಿ ಬೇರೆ ಫುಲ್ನಾಗ ಹಬ್ಬ ಗೊತ್ತಾಗ ಅವಾಗ ನವನಿತ ಬಂದೇರು ಬೇಡ ಸನ್ಮಾನ ಇಂಗ್ಲೀಷ್ ಸನ್ಮಾನ ಅಂತ ಬಂದೆ ಒಂಚೂರು ಮನಸ್ಸಿಗೆ ಸಂತೋಷ ದಯಪಂಡ ಟ್ರಸ್ಟ್ ಮಸ್ತಿ ಅನ್ನೋಕು ಟ್ರಸ್ಟ್ ತಗ್ಲಿಕ್ಕೆ ನವನಿತರಿಗೆ ಅಂಚೆಗೆ ಭಾಸ್ಕರ ಕುಕ್ಕಲಿಗೆ ಜಯಲಕ್ಷ್ಮಿ ಅಕ್ಕಗೆ ನಮ್ಮ ಬೇರೆಗೆ ಬಾಲಜಿಗನ ಸಿಟ್ರೆ ನಮ್ಮಲ್ಲಿ ಇಲ್ಲ ಟ್ರಸ್ಟ್ ಮೈನ್ ದಕ್ಕಲಿಕ್ಕೆ ಪೊನ್ಮ ರಾಮೇಂದ್ರ ಸಿಟ್ರಿಗೆ ಪಾದ ಅಜಿತರ ಇಕ್ಲಿಕ್ಕೆ ವಸಂತನಾಗೆ ಅಧ್ಯಕ್ಷರಿಗೆ ಅಂಚನೆ ಜಿತೇಂದ್ರಿಗೆ ಅಂಚನೆ ರವಿ ಮಸ್ತ್ ಖುಷಿ ಅನ್ನುವಂತೆ ಮಲ್ಲ ಮಸ್ತ್ ಕಾರ್ಯಕ್ರಮ ನಮ್ಮ ಸ್ಕೂಲ್ ಹುಡುಗರ ಕಮ್ಮಿ ಮಾರ್ಕ್ ನಮ್ಮೇಲೆ ಕಮ್ಮಿನ ಏರುಲ್ಲ ಎಂದು ಖುಷಿ ಅಂಚೆದಂತ ಮನಸ್ಸಿಗೆ ಸಮಾಧಾನ ದಯಪಂಡ ನಮಗೆ ಏಪಲ ನಮ್ಮ ಒಂದು ಸಂಸ್ಥೆಯಲ್ಲಿ ಸಮಾಜಮುಖಿಯಾಗಿ ಕೆಲಸ ಮಾಡ್ಕೊಂಡು ಬಂದ ನಮ್ಮ ಸಂಸ್ಥೆ 10 ಜನಕ್ಕೆ ಲಾಭ ಪಡೆದು ಇನ್ನು ಈತ ಜನ ಮುಲ್ಲ ಮಾತ್ರ ಸೇರಿದ್ದೇವೆ ಸದನ್ ಕನ್ನಡ ವಾರಿ ಮಲ್ಲ ದುಡ್ಡುವ ಸದನ್ನೇ ಅಥವಾ ವಾರಿ ಮಲ್ಲ ಜನನದೊಂದು ಸದನ್ ನಡೀತನ ಆತ್ಮೀಯತೆ ಆರ್ನ ಒಂಜಿ ಗುಣವನ್ನು ತೋದಿ ಈತ ಜನ ಬರ್ತೀವಿ ಒಬ್ಬ ಊಲ ಹೆಂಗ್ಲಿ ಇತ್ತಿನಂಗೆ ಪೂರ ಆಂಗಡಿ ಮತ್ತು ಮಲ್ಲ ಮುಂದ ಅಂಚಿತ್ತನೊಂಜಿ ವ್ಯಕ್ತಿ ಎಂಗ್ಲ ದಕ್ಷಿಣ ಕನ್ನಡ ಜಿಲ್ಲೆಗೆ ಇರ್ಲಿಕ್ಕೆ ಆರು ಒಂಜಿ ಕೊರುಂಡ ಕೊಬ್ಬರಿ ಕೊನೆ ಇನ್ನಿ ಸಮೇತ ಆರು ಕೊರ್ಪುಣ ಚಿತ್ತನೊಂಜಿ ನಮ್ಮ ಪಂದ್ರದಲ್ಲಿ ಯಾವ ಒಂಜಿ ಜನಸಹಾಯ ಅವಳು ಜೋಕ್ಲೆ ಕಲ್ಪನೆ ಅವಳು ಪ್ರತಿ ಒಂಜೆಕ್ಲ ಒಂಜಿ ಕ್ರೀಡೆ ಕೊರ್ಪುಣ ಚಿತ್ತನ ಏರ್ಲಿಚ್ಚಿ ಆರ್ನ ಬೆಂದಿನ ಅರ್ಥ ಮಾತೆಲ್ಲ ಅರ್ಥಾಂಶ ಒಂಜಾಂಶ ಜನರಲ್ಲೇ ಕೂಡ ಅರ್ಥವಸಿ ಸಮಾಜಕ್ಕೆ ಕೊಡ್ತಾರೆ ಆರೆ ಬರ್ಪಿನ ಚಿತ್ತನ ಐದು ಕೂಡ ಇತ್ತು ಜನ ಎಂಗ್ಲ ಸಂಸ್ಥೆ ಪೂರ ಇಂಟರ್ನೆಟ್ ಮಾತ ಪದಾಧಿಕಾರಿನಕ್ಕೆಲ್ಲ ಕಿಶೇದ ಖರ್ಚು ಮಾಡ್ತೊಂದು ಪ್ರತಿ ಊರಿಲ್ಲ ಆರು ನಮಿತ್ತದ ಒಂಜಿ ಅಭಿಮಾನ ಆರು ಬಂಟರ ಸಂಘದ ಅಧ್ಯಕ್ಷರಾದ ಪುನಃ ನಮ್ಮನೆ ಕೆಲಸ ನಲ್ದೇನೆ ಆ ಒಂಜಿ ವಿಶ್ವ ಬಂಟರ ಸಮ್ಮೇಳನ ಸಮ್ಮೇಳನ ಏನಿ ದಕ್ಷಿಣ ಕನ್ನಡ ಜಿಲ್ಲೆ ಅಂಚೆ ಆತಿಜಿ ಬಂಟನ ಕುದರ್ ಮಾತ್ರ ಸಮಾಜದ ಪಾನಿ ಒಣಸು ಆ ಮನದಲ್ಲಿ ಪೇಪರ್ ಆ ತಿಂಡಿದ ಕುದರ್ ಆ ಕರಿದ ಕುದರ್ ನಾನ್ ವೆಜ್ ಒಂದು ಅಂಚಿತ್ತಿನ ಒಂಜಿ ಅವು ಅವಿಸ್ಮರಣೀಯ ಅವು ಮಲ್ಕ ಸತ್ಯನಿಲ್ಲ ಅಂಚಿತ್ತಿನ ಒಂಜಿ ಕೈಪಾಡಿಲ್ಲ ನೆಂಚ ಎಂಕ್ಲ ಅವೇ ಒಂಜಿ ದೇಗಡೊಟ್ಟಿಗೆ ಒಪ್ಪು ರೇಪಂಡ ಆರ್ನ ಒಂಜಿ ಕುದರ್ ಅಂಚಿನ ಶಕ್ತಿ ಉಂಟು ಮಾತ್ರ ಲೈಕ್ ಕೂಡ ಒಂಜಿ ಆರ್ನ ಮನಸ್ಸಿಗೆ ಯಾರು ಎದುರು ಬಂದರಲ್ಲಿ ನಮ್ಮ ಒಂಜಿ ಜನನು ಯಾರಿಗೆ ಒಂದು ಜಲಸಿರುವೆ ಪ್ರತಿ ಒಂದು ಗಂಟೆ ಖುಷಿಯಾಗಿ ಏಳು ಗಂಟೆ ಆಗ್ತದೆ ಅವರಿಗೆ ಖುಷಿ ಅಂಚೆ ಉಪ್ಪು ನಂಚಿತ್ತು ನನ್ನ ವ್ಯಕ್ತಿ ಯಾರು ಐತ ಲೇಖಲು ತೂತಿನಾಕಿ ಒತ್ತಿ ಜನ ದೂರ ತೂನಾಗ ಆರ್ನ ನೇರ್ ಮತ್ತು ಅದನ್ನ ಒಂದೇನೆ ರಂಗಾರು ಆರ್ತಿ ಏತು ತೂಪ ಹೆಚ್ಚೆ ಒಂದು ಮುದ್ದು ಸೋಗೋದ ಹೆಚ್ಚ ಎಂಗ್ಲೆ ಮಾತೆಲ್ಲ ಖುಷಿ ಸನ್ಮಾನ ನಾನು ಸತ್ಯ ಬಂದಿನ ಒಂದು ಆರೇಗ ಸಂದಿನ ಎಂಗ್ಲೆಗ್ದಲ್ಲ ತಾರ್ನಿರ್ದಾದ ಎಂಗ್ಲೆ ಕೂತಾರೆ ಮಂಚ ಬೇರೆ ಮಲ್ಲಿಗೆ ತೊಟ್ಟಿಗೆ ಬಲ್ಲೆಗೆಲ್ಲ ಒಂಜಿ ಕುದರ್ ಬಲ್ಲೆಕ್ಕನೆ ಮಾತೆಲ್ಲ ಆ ಪರಿಮಳ ಆರ್ನಣಿ ಇಂಜಿನಿಯರ್ ಎಂಕ್ಲೆ ಏತು ಕೆಲಸ ಮಾಡ್ತು ಮಾತೆಲ್ಲ ಜಾಯಿಂಟ್ ಮಾಡ್ತು ಒಂದು ಜಾಯಿಂಟ್ ಮಾಡ್ಕೊಡಲ್ಲ ಆಯ್ತು ಬಿರೋಡು ನಿಮ್ಮಲ್ಲ ಶಕ್ತಿ ಕೊಡು ಆರ್ನ ಶಕ್ತಿ ಇರ್ತಾರೆ ಅಂಚನೆ ನವನೀತರ ಬಂದಿಲ್ಲ ಸದ ಅನ್ನದು ಕೊಡೋದು ಪ್ರತಿಯೊಂದು ವಿಷಯ ಇಲ್ಲ ಹೊಸದು ಪೂಜೆ ಇಲ್ಲ ಅವಳು ತಾಲಮಾದಲ್ಲಿ ಆ ಶಬ್ದ ಈ ಶಬ್ದ ಪೂರ ಇಂತಿನೆಲ್ಲ ಫಸ್ಟಿಂದ ಗುಂಜಿ ಬರ್ಬೇಕು ದಯಪಂಡ ಆ ಒಂಜಿ ಅಂಕಲ ಸದಾನಂದ ಶೆಟ್ಟಿ ಇಂತಿದ ಆರ್ನ ಅಭಿಮಾನ ಮುಂದೆ ಪ್ರತಿ ಒಂಜಿ ಜನಕ್ಕೂ ಒಂಜಿ ಫೋನ್ ಮಾಡ್ಕೊಂಡ ಬರ್ಬೇಡ ದಯಪಂಡ ಆ ಒಂಜಿ ಅಭಿಮಾನ ಅಂಚೆ ಅದು ಯಾನೇ ಒಂದು ಈತೆ ಬಂದಿನಿ ಹೆಂಗೆ ಈ ಸನ್ಮಾನ ಅವು ಈ ಟ್ರಸ್ಟ್ದ ಎನ್ನಟ್ಟು ಗೊತ್ತಿಲ್ಲ ಮಾತೆರೆಗಳ ಸಂದಿನ ಪ್ರತಿ ಒರೆಗಳ ಮಲ್ಬರ ಬಂದಿಗೆ ಯಾರೊಂದು ಕಾರಣ ಕಟ್ರೆ ಅದಕ್ಕೂ ಅಂದ್ರೆ ಮಾತೆರೆಗಳ ಒಂದು ಸಂದಿನ ಬಂದೊಂದು ನಾನು ನಿತ್ತಿಗೆ ನಮ್ಮ ಎಲ್ಲ ಇದು ಪತ್ತನೆ ಮಾಡ್ತಾರೆ ನವನೀತ ಬಲ್ಲೆಕ ಸದನ ದೇವಿನ ನವನೀತಿಯರ ಜಲಕನ ನೇತೃತ್ವಡು ನಮ್ಮ ಎಡ್ಡೆ ಮಲ್ಪುಗ ಮಲ್ಲ ಒಂಜಿ ಕಾರ್ಯಕ್ರಮ ಮಲ್ಪುಗ ಈತು ದಕ್ಕಲು ಉಳ್ಳೇರು ಯುವ ಜವನಿರು ಉಳ್ಳೇರು
ಮಾತೆಲ್ಲ ಸೇರಿದ್ರಿ ನಮ್ಮ ಮಾತೆಲ್ಲ ಒಂಜಿ ಅದು ಒಟ್ಟಾರೆ ಒಂಜಿ ಎಡ್ಡೆ ರೀತಿ ಕೆಲಸ ಮಲ್ಪುಗ ನಾಗರಾಜ ಎಣ್ಣೆಲ್ಲ ಇಂಗ್ಲೂಗೆ ಎಡ್ಡೆ ಒಂಜಿ ಮಾಜಿ ಸಚಿವರಾಗಿದ್ದಾರೆ ಆರ್ಲಂಚನೆ ಒಂಜಿ ಬಾರಿ ಎಡ್ಡೆ ವ್ಯಕ್ತಿ ಆರೇನೆಲ್ಲ ಎಂಗ್ಲು ಉಪಯೋಗ ಮಲ್ದೊಂದು ಎಂಗ್ಲ ಮಾಜಿ SP ಆರು ಮನಸ್ಸು ಮಲ್ಕೊಂಡು ದಾದೆಲ್ಲ ಮಲ್ತಾರೆ ಮನಸ್ಸು ಮಲ್ತಾರೆ ಮಾತ್ರ ಒಪ್ಪುನಾರು ಆರೆ ನಿಗ್ಲೆ ಮಾತೆಲ್ಲ ಗೊತ್ತುಂಟು ಇನ್ಸ್ಪೆಕ್ಟರ್ ಎಂಚ ಸಿಂಗಂ ಲೆಕ್ಕ ಇಂಚೆಂತೀರಿ ದಕ್ಷಿಣ ಕನ್ನಡ ಜಿಲ್ಲೆಗೆ ಆರು ಎಂಗ್ಲ ಫಸ್ಟ್ ಲಂಚನೆ ಅವ್ರದ್ದು ಕೊಂಚ ಆಸೆ ದಯಬಂಡ 6-10 ಜನಕ್ಕೆ ತುಂಬ ಲಾಭ ಆಗ್ತದೆ ಏರಿಯಾಗೆ ಅನ್ಯಾಯ ಹೋಗಿತ್ತು ನಾ ಇನ್ನು ಎದುರಿಸಿದ್ರಿ ಆ ಅಂಜಿನಲ್ಲಿ ಪೂರ ಮಟ್ಟ ಬಾರದು ಜನಗಳಿಗೆ ಏದೇ ರೀತಿಯ ಒಂಜಿ ಮೇಲು ಕೊಟ್ಟು ನ್ಯಾಯ ಕೊಡ್ತಿದ್ದಾರೆ ಅಂಚ ಮೂಲ ಬರ್ತದೆ ಫಸ್ಟ್ ಜನ ಬಂದ ಸಮಾಜದಲ್ಲಿ ಮಾತಾಡಲಿಕ್ಕೆ ಒಂದು ಉಪಹಾರ ಆಗ್ಲಾಗ ಆಗ್ಲೇ ಮಟ್ಟಿಗೆ ಕೈ ಜೋಡಿಸೋರು ಒಂದು ಆಗಲೇ ಅಂತ ಕೆಲವೊಂದು ಹೆಂಗೆ ಸನ್ಮಾನ ಮಾಡ್ತಾನೆ ಮಾತಾಡಲಿಲ್ಲ ಅನ್ನಕ್ಕೆ ಅಂಚನೆ ಫಸ್ಟ್ ಮಾತಾಡಲಿಲ್ಲ ಅಂಜೆ ಮುಗಿಸಿದ್ದು ಮಾತಾಡಲಿಲ್ಲ ನಮಸ್ಕಾರ ನೆನಪಾಗ್ತದೆ ಜೈ ಜೈ ಕನ್ನಡ ಸಮಾಜ ನಮ್ಮೊಟ್ಟಿಗೆ ಅಮರನಾಥ ನೇಜಿ ಅಮರಣ್ಯ ಅನ್ನೋರ್ನ ಶ್ರೀಮತಿ ನಮ್ಮೊಟ್ಟಿಗೆ ಈ ಕಾರ್ಯಕ್ರಮಕ್ಕೆ ಸೇರಿದೆ ಇಂಟರ್ನ್ಯಾಷನಲ್ ಬಂಡ್ಸ್ ವೆಲ್ಫೇರ್ ಟ್ರಸ್ಟ್ ಆಯರೆ ಒಂಜಿ ಲೆಕ್ಕದ ಒಂಜಿ ಪ್ರಧಾನ ಕಾರಣ ಅಂದ್ರೆ ಅಮರಣ್ಯ ಆಡ ಗೌರವಾಧ್ಯಕ್ಷರಾದ ಪುನಂಚಿನ ಈ ಸಂಸ್ಥೆದ ಪ್ರೀತಿ ಇದೆ ಇಂಥ ಕಾರ್ಯಕ್ರಮದ ಒಟ್ಟಿಗೆ ಭಿನ್ನತೆಯಾದ ಬೈದಿನ ಶ್ರೀಮತಿ ಜಯಶ್ರೀ ಅಮರನಾಥ್ ಶೆಟ್ಟಿ ಅವರಿಗೆ ಅಭಿನಂದನೆ ಕೊಡೋದಿಲ್ಲ ಎ ಸದಾನಂದ ಶೆಟ್ಟಿಯಿಂದ ಮಾತ್ರ ನೆಕ್ಸ್ಟ್ ಡಾಕ್ಟರ್ ಎ ಸದಾನಂದ ಶೆಟ್ಟಿ ಉಂಟು ಬುಧರ್ ಅಂಚ ರಾಜಗೋಪಾಲ್ ರೈತರು ಒಂದು ಲೇಟ್ ಆಡದ ಇದಕ್ಕೆ ಭಾರಿ ಪೂರ್ವದ ಒಂಜಿ ಸನ್ಮಾನ ಪತ್ರ ತಿಕ್ಕದಿಂದ ಅಂತ ಒಂದು ಪ್ರೀತಿ ಇತ್ತೆ ಡಾಕ್ಟರ್ ಎ ಸದಾನಂದ ಶೆಟ್ಟಿ ಹೇಳಿದ್ರೆ ನಂಗೆ ವಿಶ್ವ ಪರ್ವದ ಸಂದೇಶ ಬೊಕ್ಕ ಆಶೀರ್ವಾದ ನವನೀತೆ ಬಂದಾಗ ಡಾಕ್ಟರ್ ಬಂದಾಗ ಇದಾದ ಒಂಜಿ ಬೇಜಾರು ಮತ್ತೆ ಎಂಚಿನ ಡಾಕ್ಟರ್ ಒಂದು ಅಯ್ಯರಿಗೆ ಒಂಜಿ ಡಾಕ್ಟರ್ ತೆಗೆದು ಡಾಕ್ಟರೇಟ್ ಡಾಕ್ಟರೇಟ್ ಅಂಡ್ ಅವಳಿಗೆ ಸಂತೋಷ ಉಂಟು ಅಂಡ್ ಡಾಕ್ಟರ್ ಮಾಡ್ದಂಗೆ ಕೊಂತ ಬೇಜಾರು ಒಂಜಿ ಸಮಸ್ಯೆ ಅವರನ್ನೇ ಡಾಕ್ಟರ್ ಇರ್ತೀನಿ ಒಂಜಿ ಅಡ್ಡಪದ ಕಾವು ಎಲ್ಲ ಡಾಕ್ಟರ್ ರಿಪೋರ್ಟ್ ಡಾಕ್ಟರ್ ಮಾಡುವುದು ಇಂಥ ಕಾರ್ಯಕ್ರಮ ಭಾರಿ ಗೌರವದ ಕಾರ್ಯಕ್ರಮ ಅಧ್ಯಕ್ಷ ವಿಜಯಲಕ್ಷ್ಮಿ ವಿಶೇಷ ಅಂಜನೆ ವಿಶ್ವದ ಮಲಿಪುರನಾರೆ ಅರ್ಪಿತಾ ಪ್ರಶಾಂತ್ ಶೆಟ್ಟಿ ಅರೆಗೆ ಮೈಕ್ ಬಿಡ್ತು ಮೈಕದ ಅಗತ್ಯ ಇತ್ತು ಮಕ್ಕಳು ಮೈಕಡೆ ಬಾಕಿ ಆದ್ರೆ ಸ್ಕೂಲ್ಡು ಗುರುಸ್ಥಾನ ಮಾತಾಡಿದಾಗ ಮೈಕದ ಅಗತ್ಯ ತೋಜಲ್ಲ ಹಿಂಗೆ ತೋಟಾಗ ಆ ಒಂಜಿ ಕಂಡ ಆ ರೀತಿ ನಿಜವಾದ ಒಂಜಿ ಸ್ಪೆಷಾಲಿಟಿ ಒಂಜಿ ಗಾಡಿ ಮಾತಾಡುವ ಇಲ್ಲಿ ಬಾರಿ ಕೊಡುವುದ ಕಾರ್ಯಕ್ರಮ ನಮ್ಮ ಅಧ್ಯಕ್ಷರು ಬರ್ತಾರೆ ಬರುತ್ತಿದ್ದೇವೆ ಅಂಚನೆ ಮಾತೆಲ್ಲ ನಮ್ಮ ರಾಜಗೋಪಾಲ್ ರೈ ಒಂಜಿ ಸನ್ಮಾನ ಯಾರು ಆಯ್ತಪ್ಪ ವಿಚಾರ ಬಂದಾಗನೇ ಪಂಡ ಮಹತ್ವಕ್ಕೆ ಭಾರಿ ಬೋರ್ಲು ಮಾಡ್ಕೊಡು ಅವನ ಲೆವೆಲ್ ಬರೋಡು ನಾವು ಇತ್ತಲ್ಲ ಎಲ್ಲ ಕೊಡೊಂದು ಎಂಕುಲು ಜನ ಕೊಡೊಂದು ಈಗಿನ ಬಿರುದು ಬರ್ತೀನಿ ಅಂತ ಸಂಘಟನದ ಬಗ್ಗೆ ಇಂಚಿನ ಕೊಡ್ತೀನಿ ಅದು ಲೀಸ್ಟ್ ಮಾತಾಡಿ ఒక లాస్ట్కి గమనించే బండి సంఘటన మాణిక్య అనుకుంటున్నా వైకుంటే కరెక్ట్ మాణిక్యనే సంఘటన మాణిక్య ಅಂದ್ರೆ ರಾಜಗೋಪಾಲ್ ರೈ ಬಿರುದು ಕೊಡ್ತಾ ಅಂಚನೆ ಆ ಬಿರುದು ತಿಕ್ಕೊಂಡ ಬಿಹೈಂಡ್ ಎವ್ರಿ ಸಕ್ಸಸ್ಫುಲ್ ಮುಂದೆ ಉಂಟು ಒಂಜಿ ಮಹಿಳೆನ ಶಕ್ತಿ ಬಿರಾಡ್ ಒಪ್ಪಣಿಗೆ ಅಂಚ ಅವು ಏರ್ಲಕ್ಕಿ ನಮ್ಮ ಪೂರ್ಣಿಮಾ ಗಿಡ ರಾಜಗೋಪಾಲ್ ರೈ ಒಂಜಿ ಮುತ್ತು ಒಂಜಿ ಮಾಣಿಕ್ಯ ಅಂಚನ ರಡ್ಡು ರತ್ನ ರಾಜ್ಕುಮಾರ ಇಲ್ಲ ಸೆಕೆಂಡ್ ರಾಜ್ಕುಮಾರ ಇಲ್ಲ ರಡ್ಡು ಅಂಚನೆ ಕೈ ಕೊಂಚ ಹೊಸತ್ತು ಸೇರ್ಪಡೆ ಡಾಕ್ಟರ್ ಗೌತಮಿ ಸೇರ್ಪಡೆ ಇದ್ದ ಗೊತ್ತಾಗಲಿಲ್ಲ ನನ್ನ ಮತ್ತೆ ಮಾತಾಡಿ ಹೋಗ್ತಾವ ಮಾವಿನ ಪತ್ತ ತಿಂತಾವ
ಇನ್ನೇ ವಿಶೇಷ ಪಾತ್ರ ತೋರಿಸಿ ದಯಗೊಂಡ ಒಂದು ಬಾರಿ ಕೊಡುವುದ ಕಾರ್ಯಕ್ರಮ ವೇದಿಕೆ ಸ್ಟೇಜ್ ಪ್ರೋಗ್ರಾಮ್ ಆಯ್ಕೊಂಡು ನಮ್ಮ ಶೆಟ್ಟಿ ಒಂಜಿ ಕಾರ್ಯ ನಿರೂಪಣೆಲ್ಲ ಬಾರಿ ಕೊಡ್ಲಾಂಡು ಅಂಜನೆ ಸಾರನಾ ಶೆಟ್ನ ಒಂಜಿ ಇಂಟ್ರಡಕ್ಷನ್ ರಾಜಗೋಪಾಲ್ ರೈ ಮಸ್ತಿಗೆ ಬಾರಿ ಕೊಡುವುದು ಇಂಟ್ರಡಕ್ಷನ್ ರಾಜಗೋಪಾಲ್ ರೈ ನಮ್ಮ ಕ್ವಾಲಿಟಿ ಬತ್ತಿನ ಪೂರ್ವ ನಿಂತು ಹೋಗ್ತಾರೆ ಇಂದಾಗ ಬೇರೆ ಕ್ವಾಲಿಟಿ ಹೊರ ಬರ್ತದ ತಮ್ಮ ಇತ್ತೆಲ್ಲ ಅದನ್ನು ಕೊಡಲು ಮೆಚ್ಚು ಹೋಗ್ಬೋದು ಅಲ್ಲಿ ಎಂ ಸಿ ಮಂದಿ ಮೂಲಿ ಈ ನೀವು ಒಬ್ಬರು ಮಾತಾಡ್ತೀರ ಆಯಾ ಪೂರ ಫಾರಿನ್ ಮತ್ತೆ ಎಂ ಸಿ ಅವರು ಅಂಜೆ ನಮ್ಮ ಅಧ್ಯಕ್ಷರು ಬರ್ತಾರೆ ಮಾತಾಡ ಸಬ್ಜೆಕ್ಟ್ ಇದೆ ವೇದಿಕೆ ದಶಮಾನೋತ್ಸವದ ಕಾರ್ಯಕ್ರಮ ಕೊಟ್ಟು ಬರ್ತೇನೆ ಅದಕ್ಕೆ ನನ್ನ ಮೀಟಿಂಗ್ ಮತ್ತು ಅವನೊಂದು ಆಮೇಲೆ ನಾಗರಾಜ್ ಶೆಟ್ಟರು ಬಾರಿ ಕೊಡು ಗಂಟೆ ಪಾರ್ಟಿ ಆ ಹೇಳಿ ಸಮಪ್ಪು ಎಂದ ఇది ప్రైజ్ మినిస్టర్ ಯೋಗ್ಯತೆ అయితే మినిస్టర్ ఎట్లే కూడా భారీ సంతోషం దాంట్లో దాదాపు ಒಂಜಿ ಇರಾಕು ಅವು ಒಪ್ಪಂದ ఆయనే ಆಲೋಚನೆ ಮಾಡ್ಕೊಡು ಅಂಚಿನ ಒಂಜಿ ಯೋಗದ ವಾಟ್ ಲ್ಯಾಂಗ್ವೇಜ್ ಬೋರ್ಡ್ ಎಕ್ಸಿಸ್ಟೆನ್ಸ್ ಸ್ಪೀಚ್ ಆತ್ ಪೊರ್ಲು ಆತ್ ಬುದ್ಧಿವಂತಿಕೆ ಪ್ರತಿಭೆ ಪೂರ ಉಂಟು ಆಂಡ ಇಂಗುಲು ಏನಂತ ಮಿನಿಸ್ಟರ್ ಬಿಟ್ಟಿಗೆ ನೆಕ್ಸ್ಟ್ ಚೀಫ್ ಮಿನಿಸ್ಟರ್ ಕೊಂಚ ಕ್ಯಾಂಡಿಡೇಟ್ ಆಡಂದಿದ್ದ ಅವು ಮಾತಾಡಲು ಗೊತ್ತಿದ್ದ ವಿಷಯ ಅಣ್ಣ ರಾಜಗೋಪಾಲಿಗೆ ಅನ್ವೋಗ್ತೀವಿ ಮಾತಾಡ್ ಮಾಡಿದ್ರು ನಾಗರಾಜಿ ಅಂಚೆ ಮತ್ತೆ ಕೆಲವು ಮಾತಾಡೋ ವಿಷಯ ಜನಗಳಿಗೆ ಬಾರಿ ಸೂಟು ನಮ್ಮ ಬಂಟು ಪಂಪಿಂಗ್ ಕೊಡ್ಸಿ ಕಾಪುನು ಗಾವಿ ಪರೆ ಹೋಗ್ಕ ತಿಕ್ಕೋರು ಅಂಚ ನಾಗರಾಜನ್ನೇ ಅಂತ ತಿನ್ನಬಿಟ್ಟು ನಮ್ಮೊಟ್ಟು ಉಳ್ಳೇರು ಅಂಚೆ ಕೊಂಚ ಸಮಾಧಾನ ಶಕ್ತಿ ఒక ఇతర టీం భారీ టీం మహిళా విభాగ అవార్డు విభాగ అవార్డు మాతల పొరలోడు మన పూర్వకాలం పెరుగుతారు దాదా కోరిಕೆ వెంకిన ಬರುತ್ತೆ ಮಾತ ಕರ್ನಾಟಕ ಶೆಟ್ಟರ್ ಅವಾರ್ಡು ನಮ್ಮ ಪಬ್ಲಿಸಿಟಿ ಮುಖ್ಯ ಕರ್ನಾಟಕ ಶೆಟ್ಟರ್ನೇ ನಮ್ಮ ಅಧ್ಯಕ್ಷರು ಉರ್ಮೆ ಸುರೇಶ್ ಶೆಟ್ಟರ್ ಸರಿಯಾಗಿ ಟೈಮ್ ಬರುವುದಿಲ್ಲ ಸುರೇಶನ್ನೇ ನಮ್ಮ ಬಗ್ಗೆ ವಿಶ್ವದ ಬಗ್ಗೆ ನಮ್ಮ ಬಗ್ಗೆ ಎರಡು ಮಾತಾಡೋದು ನನ್ನ ಎರಡು ಮಾತಾಡ್ಕೊಂತ ನಮಸ್ಕಾರ ಅಂಗೀಕಾರಣ ಅದು ಭಾರತೀಯ ಜನತಾ ಪಕ್ಷದ ವಕ್ತಾರರಾದ ಜಿಲ್ಲಾ ವಕ್ತಾರರಾದ ಇತ ಕಾರ್ಯನಿರ್ವಹಣೆ ಮತ್ತು ಹೊಸ ಜವಾಬ್ದಾರಿ ಈ ಹಿನ್ನೆಲೆಯಲ್ಲಿ ಆಯ್ನರಿಗೆ ಸನ್ಮಾನ ಸಂಘಟನಾ ಮಾಣಿಕ್ಯ ಪಂಪಿನ ಬಿರುದನ್ನು ಕೊಡ್ತಾ ಅದಕ್ಕೆ ಅಭಿನಂದನೆಯ ಒಟ್ಟಿಗೆ ಇನ್ನಿತ ಕಾರ್ಯಕ್ರಮದ ಅಖೇರಿದ ಭಾಷಣ ಉರ್ಮೆ ಸುರೇಶನ್ನ ಈ ಒಂಜಿ ಬಿಸು ಪರ್ವದ ಪೌರ ಪೋತಲು ಬಹುಶಃ ಈ ಒಂದು ಇಂಟರ್ನ್ಯಾಷನಲ್ ಬಂಚ್ ವೆಲ್ಫೇರ್ ಟ್ರಸ್ಟನ್ನು 16 ವರ್ಷ ನಡ್ಕೊಂಡು ಇನ್ನು ವಿಶೇಷವಾದ ಬರೀ ಖುಷಿಯಾನಿ ರಾಜಗೋಪಾಲ್ ರೈ ನಿಜವಾದ ಸಂದೋಳ ಒಂಜಿ ಸಂಘಟನಾ ಮಾಣಿಕ್ಯ ಪಂಪಿನ ಬಿರುದು ನೀವು ಕೊಡ್ತಾರೆ ಈ ಭಾಗದ ಕೀರ್ತಿ ಮಾನ್ಯತರಕ್ಕೆ ಬಾರದು ವಿಶೇಷವಾದ ಇಂಕಲಂಜನೆ ಅಪಗಪಗ ಒಂಜಾತು ಮಾಹಿತಿ ಕೊಡೊಂದು ಈ ಸಂಸ್ಥೆ ಎಂಜ ನಡ್ಕೊಂಡು ಪಂಪಿನ ವಿಚಾರ ಪಡೋದು ಒಬ್ಬರಿ ಜನಕ್ಕೆ 15 ತಯಾರಾತಿನ ಒಂದು ಯುವನ ಇಟ್ಟು ಅಂಚನೆ ವೇದಿಕೆ ರೂಪನ ಈ ಸಂಸ್ಥೆದ ಮಾತ್ರ ಬಂದಿದೆ ಗಣ್ಯರೇ ಮಾನ್ಯರೇ ಪಂಪೇರು ಜಗದೀಶ ನಿರ್ಮಿತವು ಸೊಗದ ಈ ಜಗವೆಲ್ಲ ಬಗೆಗುಳುವನ ಒಂದು ಸ್ಥಾವರದಿ ಜಂಗಮದಿ ಮಾಡಲೆಕ್ಕ ಪರಪುನ ನೀರು ಬೀಜನ ಗಾಳಿ ಹೊತ್ತಾಯಿ ನಂದೊರಡು ದೇವರನ್ನ ಸಾಕ್ಷಾತ್ಕಾರ ಹೊಂದಿರೋದು ನಮ್ಮ ಬಹುಶಃ ಇನ್ನು ನಮ್ಮ ಬಿಸು ಬರ್ಬೋದು ಬಾರಿ ಅರ್ಥಪೂರ್ಣವಾದ ಏನು ಇನಿ ನಮ್ಮ ಒಲೆಯನ್ನು ಈ ನಮೂನೆ ತುಂಬಿ
ಬೇರೆ ಓಲ್ಲ ಬಿಸಿಬಾರ ಬೀಪರು ಈಗಿಂದ ಮಲ್ಪಿದ್ದಾರೆ ಏನೊಂದು ಪಾಯಸ ಗೊಂದಾಯರು ಮಲ್ಪೇರು ಕೋಯರು ಅಂಡ್ ಇನಿ ಒಂದು ಬರೀ ಅರ್ಥಪೂರ್ಣವಾದ ಒಂದು ಕಾರ್ಯಕ್ರಮ ಒಂದು ಎಲ್ಲ ಒಂದೊಂದು ಫೀಲ್ಡ್ ಸಂಬಂಧ ಅಲ್ಲ ಒಂದು ಅವಕಾಶ ನಿಮ್ಮೊಟ್ಟು ಸೇವೆ ಪಡೆದು ಏನು ಪಾರ್ಬಾರದೇ ಪಾರ್ಬರ್ತೀನಿ ಅಂಚಾದು ನಮ್ಮ ಒಂದಿಂಜಿ ಪರ್ಪದ ಬೀರೋಲ್ಲ ಒಂದು ಅರ್ಥ ಉಂಟು ನಮ್ಮ ಹಿರಿಯರನ್ನ ಯೋಚನೆ ಮತ್ತು ಒಂದಿಂಜಿ ಪರ್ಪಕ್ಕೆ ನಮ್ಮ ಅರ್ಥ ಕೊಡ್ತಾರೆ ನಮ್ಮ ದೇವಿ ಪರ್ವ ಮಕ್ಕಳು ಬಂದಾಗ ಬಹುಶಃ ನಮ್ಮೂರದ ಸಂಸ್ಕೃತಿ ನಮ್ಮೂರದ ದೈವಸ್ಥಾನಗಳು ಮೂಲಸ್ಥಾನಗಳು ನಾಗಸ್ಥಾನಗಳು ಬಹುಶಃ ಜಗತ್ತು ಒಬ್ಬರ ತೋರಟಿಕೆ ನೊಂದ್ಬರ ಆಗ್ತಿರ್ತಾರೆ ಮೊದಲ ಕಲ್ಲುಲ್ಲ ಕಂಬ ಉಳ್ಳ ಆ ಆಸ್ತಿಕತೆದ ಅಗಾಧತೆ ನಮ್ಗೆ ತೋರಲಾಗಿ ಏತು ಪೂರ್ವ ಸಂಸ್ಕೃತಿ ಬಂದಾಗ ಬಹುಶಃ ಈ ದೈವಸ್ಥಾನ ಮೂಲಸ್ಥಾನ ನಾಗಸ್ಥಾನದಲ್ಲಿ ಕೂಡ ಪಂಪತೆ ಗಾಳಿಪಟ ಏತಿ ನಿಂತುಕೊಂಡ ಸೂತ್ರವನ್ನು ಇಟ್ಟುಕೊಂಡಿಗೆ ಅಂಚಾದು ವರ್ಷ 1 ಸರ್ತಿ 2 ಸರ್ತಿ 3 ಸರ್ತಿ 4 ಸರ್ತಿ ನಮ್ಮ ಕುಟುಂಬ ಒಟ್ಟವರು ನಮ್ಮ ಸಂಬಂಧದ ಗಟ್ಟಿ ಅವರು ಪಂಪಿನ ಯೋಚನೆ ಒಂದು ನಮ್ಮ ಹಿರಿಯರು ಮಧ್ಯನ ಒಂದು ವ್ಯವಸ್ಥೆ ಬಹುಶಃ ಇನ್ನು ಒಪ್ಪನವನ್ನು ಕೊಟ್ಟು ನಮ್ಮ ತಳ ತಪ್ಪುದಿಲ್ಲ ಒಂದಿನ ನಮ್ಮ ವಿಶೇಷವಾದ ನಮ್ಮ ಜೋಕುಲೆಗೆ ತೆರಪಾಗಿ ಬರ್ತಿನ ವ್ಯವಸ್ಥೆ ಅವರು ನಿಮ್ಗೆ ಗೊತ್ತುಂಟು ನಮ್ಮ ಇಂಜಿನ ಒಂದು ಇಂಜಿನ ಎಟ್ಟೆ ಮೇಲೆ ಇತ್ತು ಇಡೀ ಕುಟುಂಬ ಸೇರುವಂತ 50 ಜನ 100 ಜನ ಇಂಜಗಳು ಸೇರುವಂತ ಇನ್ನು ಭವಿಷ್ಯ ಅವನು ಪೂರ ಮಾತೃಕೊಡೋದು ಸಂಬಂಧದ ಸಂಕೀರ್ಣತೆ ಕೌಟುಂಬಿಕ ಶಿಥಿಲತೆ ಭಾವನದ ಯಾಂತ್ರಿಕತೆ ಆರ್ಥಿಕ ಅಸಮಾನತೆ ನಮ್ಮ ದುಂಬು ಶ್ರೀಮಂತಿಗಿದ್ದತಿ ಬಹುಶಃ ಈಗ ನಜ್ಜಿ ಬನ್ನುವಂತೆ ಅದು ತೆರಿಬಾರ್ದು ನಮ್ಮ ಜೋಕುಲೇನು ನುಪ್ಪುನ್ ಪದ್ದು ಲೋಕಾರ್ಪಣೆ ಬರ್ತಿರೋ ರೀತಿ ಆಗ ಶ್ರೀಮಂತಿಗೆ ಇದ್ದಿದೆಲ್ಲ ಬನ್ನುವಂತಿರು ಶ್ರೀಮಂತಿಗೆ ಬದುಕಿದ್ದು ನೆಮ್ಮದಿ ಬದುಕು ಶ್ರೀಮಂತ ಬಂದು ಮಾತ್ರ ಬಂದಿದ್ದೆ ಆಗ ದೇವರಿಗೆ ನಂಗೆ ಪೂರ ಕೊಡ್ತೇರು ಓಲಾಂಜಿ ಕೊಟ್ಟು ನಮ್ಮ ಸಂಬಂಧ ದೂರ ಒಂದು ಯಾರು ಮರಣಿ ಒಂದು 20 ಪ್ರಾಯದ ಗುರುನೆಲ್ಲ ಬರ್ತೇರು ಪನದುತ್ತೇರು ಒಂದು ಕೊಟ್ಟಿ ಮಗನಲ್ಲ ದಿವಸ ಮಗನಲ್ಲ ಸಂಸಾರ ಸಮಿತಿ ಮಗ ಪಂಪಿನ ಪಾತ್ರ ಮುಖ್ಯನಾಗ ಬಹುಶಃ ದುಂಬದ ಹಿರಿಯರು 5 ವರ್ಷ 10 ವರ್ಷ ಒಟ್ಟಿಗೂ ಜೀವನ ಮಾಡಿದ್ರು ಇನ್ನು ಒಬ್ಬರವನಿಗೆ ಕೊಟ್ಟು ನಮ್ಮನ್ನ ಪೂರ ಕೊಡ್ತೇವೆ ದೇವರು ಓಲಾನ್ಕೂರಿ ನಮ್ಮ ಸಂಪಾದನೆ ನಂಗೆ ಮಾರಕ ಒಂದೊಂದು ಧಾನ್ಯ ನಮ್ಮ ಸೈನ್ಸೇ ನಂಗೆ ಮಾರಕ ಒಂದೊಂದು ಧಾನ್ಯ ಇಂಚಿನ ಬಹುಶಃ ಇನ್ನು ಹಳ್ಳಿ ಊರು ಬಂದಾಗ 1 ಕೋಟಿ ಅನಾಥಾಶ್ರಮ ಲೆಕ್ಕ ಜೋಗುಲ್ ಬರ್ತನಲ್ಲ ಬಂಡಿನ ಕೋಟಿ ಹೊರಿಗೆ ಮಗೆ ಆ ಅಪ್ಪೆ ಮನುಂತೇವೆ ನನ್ನ ಮಗೆ ಬರ್ತು ಸುದ್ದಿ ನೋಡ್ಕೊತಾನೆ ಹೋಟೆಲ್ ರೂಮ್ ಮಾಡ್ತೀವಿ ಆ ಅಪ್ಪ ಸದಾ ಮುಂಚೆ ಎಲ್ಲ ಮಗೆ ಕರಣೆ ಬರ್ಪೆ ಬಂದಾಗ ಮಗ ಮಗೆ ಬರ್ತೆ ನಾಕೆ ಏನ ನಿಂಗಲೆಲ್ಲ ಬರ್ತೆ ಮಗ ಒಂಚೂರು ಕಿರಿಕಿರಿ ಹಾಕೊಂಡೆ ಹೋಟೆಲ್ ಹೋತೆ ಕೋರೆ ಬರೋ ಹೋತೆ ಎಲ್ಲ ಬರ್ತೀನಿ ಒಡೆ ಹೋದಲ್ಲ ಅಂಚಾದು ಜೋಕ್ಲಿನ್ ಗಟ್ಟಿ ಮಾಡ್ತಾನ ತುಂಬಾ ಇಲ್ಲಿಗೆ ನಮ್ಮ ಜನ ಇರ್ತೀರಿ ಹೆಂಗ್ ಗೊತ್ತುಂಡು ಏನ್ ಕಿಂಗಪ್ಪನಾಗ ಏನೆಲ್ಲ ಅಷ್ಟ ಜನ ಇರ್ತೇವೆ ಗುರ್ಕಡಿ ಗಂಜಿ ಬೀಳುತ್ತುಂಡು ಬಹುಶಃ ಇನ್ಯಾವು ಕಮ್ಮಿ ಆದ್ರು ಇಲ್ಲ ಮಲ್ಲ ಇಲ್ಲಿ ಕಟ್ಟಬಾರ್ದು ಇಲ್ಲಕ್ಕೆ ಹೋಗ್ಬರ್ತೀನಿ ಮೇಮೇಲೆ ಇಲ್ಲಿ ಕಟ್ಟಬಾರ್ದು ಇಲ್ಲ ಜನ ರೆಡ್ಡಿ ನಮ್ಮ ಇಲ್ಲ ಮಲ್ಲೆ ಅವನದು ಮನಸ್ಸಿಗೆ ಅವನು ಬಂಧುತ್ವ ಹುಡುಗ ಕೈ ಮುರಿದುಕೊಂಡು ಅಂಚಾದು ಇಂಚಿನ ಎಡ್ಡೆ ಕೆಲಸ ಎಡ್ಡೆ ಮೇಲೆ ಆಡ್ಕೊಂಡು ನಮ್ಮ ಹಿರಿಯರು ಬಾರಿ ಯೋಚನೆ ಮತ್ತು ಮಲ್ಲಿನ ಕೆಲಸ 5 ರೂಪಾಯಿ ತುರ್ನಾಗ ಬಂಗಾರ ಪಡೆದು ಬಾಲು ಪಡಿತಾರೆ ಬೇರೆ ಜಾತಿ ಒಂಜೆಪ್ಪೆ ಜೋಕು ಲೆಕ್ಕ ಮುಪ್ಪುನ ರೀತಿ ನೇತ ಬಿರೋಡ್ ಪೂರ ಬಂಟೇ ರೀತಿ ನಂಗೆ ಗೊತ್ತುಪಡು ಸ್ವಲ್ಪ 4% ಒಂದು ದೈವಸ್ಥಾನ ನಾಗಸ್ಥಾನ ಮೂಲಸ್ಥಾನದ ಆಡಳಿತ ನಮ್ಮಡಿರ್ತ ಇನ್ನು ರಿಸರ್ವೇಶನ್ ಬರ್ತದೆ ಒಪ್ಪುವೆ ಪರಿವರ್ತನೆ ಜಗದ ನಿಯಮ ತುಂಬದ ಆಡಳಿತ ಅವು ಜಿಲ್ಲಾಡಳಿತ ಪಡು ಪ್ರತಿ ಪಂಚಾಯತ್ ಆಡಳಿತ ಪಡು ಸ್ವಲ್ಪ 2% ನಮ್ಮಲ್ಲಿ ಆದ್ರೆ ಈಗ ರಿಸರ್ವೇಶನ್ ಬಂದಿಟ್ಟು ನಮ್ಮ ಕರೆಯನ್ನು ಬರ್ತಾರೆ ಅಂಡ ನಂಗೆ ದೇವರು ತಾಕತ್ ಕೊಡ್ತೇನೆ ಮೊದಲು ನಂಗೆ ಬಾರಿ ಮೇಲೆ ಪರೀಕ್ಷೆ ಬರ್ತದೆ ಹೆಂಗಲ್ಲ ನಾಲ್ಕು ಬೇಕಾದ್ರೆ ಕಂಡ ಹೋಗ್ತಾನೆ ಪರೀಕ್ಷೆ ಬರ್ತದೆ
ಭೂಮೋಸದ ಕಾಯ್ದೆ ಬರ್ತಿನಾದಾಗ ಜಾಸ್ತಿ ಡ್ಯಾಮೇಜ್ ಆಗ್ತಂದ್ರೆ ಒಂದು ನಂಕಲ್ ಒಂದು ಬೇರೆ ಇರಲಿಲ್ಲ ಅಂಡ ಇದು ಬೇಗ ನಾವು ಯೂಟರ್ನ್ ಹಾಕೋದು ಮುಖ್ಯ. ಈ ಪ್ರಾದೇಶಿಕ ನೆಲೆಯಲ್ಲಿ ಪ್ರಾಪಂಚಿಕ ನೆಲೆ ಕೊಟ್ಟು ನಾವು ಏರಿ ಅರ್ಥ ಅಂಚಾದು ಒಂದು ನಮ್ಮ ತಾಕ ಬೇರೆ ಬೇರೆ ಕ್ಷೇತ್ರಗಳು ನಮ್ಮ ಸಾಧನೆ ಮಾಡಿದ ನಮ್ಮ ಮನಸ್ಸು ಮಾಡೋದ್ರಿಂದ ನಮ್ಮ ಸಮಾಜದ ಮನಸ್ಸು ಮಾಡೋದ್ರಿಂದ ಖಂಡಿತ ನಮ್ಮ ವಂಚನೆಗೆ ನಮ್ಮ ಸಮಾಜಕ್ಕೆ ಬಡತನ ಬರೋ ಸಾಧ್ಯತೆ ಹೆಚ್ಚು. ಒಂಜಿ ಒಲ್ಪಲ ಓದರೆ ಬಂಗಂತ ವಾಯಿಲ್ಲರೂ ಕೊಂಡು ಬಾರಿ ಮಕ್ಕಳ ಹಾಗಾಗಿ ನಮ್ಮ ಮಲ್ಲ ಮನಸ್ಸು ಮಾಡೋದ್ರಿಂದ ಖಂಡಿತ ಈ ಸಮಾಜ ಒಬ್ಬರು ದಲಿತರು ಹೆಚ್ಚು ಅಂಚನೆ ನಮ್ಮ ದುಂಬು ಮಾತೇನು ಒಟ್ಟು ಬಸ ಹೋಗ್ತೇವೆ ಇಡೀ ಸಮಾಜ ಒಟ್ಟು ಬಸ ಹೋಗ್ತೇವೆ ನಮ್ಮ ಒಂಜಿ ಆರಾಧನೆ ಬಿರವರು ಒಂಜಿ ಕೋಲಾವಡು ಐತೆ ಎತ್ತು ಬರುಲ್ಲ ಅಂತ ಇಡೀ ಊರದಲ್ಲಿ ಒಟ್ಟು ಮಾಡೋದು ವಾದ್ಯಗೂ ಮೈಲಿನಗೂ ಅಂಜನೆ ದರ್ಶನೆಗೂ ಪೂಜಾರನಗಳು ನಮ್ಮ ನಲಿಕೆ ತಗಲು ಪರವೇರು ಕೋಲಗಟ್ಟು ಅಂತೇರು ವಾದ್ಯ ಬೆಂಗಾಲ ಊರು ಇಮಾಮ್ ಸಾಹಿಬರು ಇರ್ತೇವೆ ಅಂಜನೆ ಬಾಯಮ್ಮನಗನ ಚಟ್ಟಮನೆ ಇರ್ತದೆ ಬಾಯಮ್ಮನಗ ಮಲ್ಲಿಗೆ ಮಾರು ಅಂತೇವೆ ಇಂಚ ಇಡೀ ಸಮಾಜ ಒಟ್ಟು ಮಾಡುವುದು ಸಮಗ್ರವಾದ ಒಂದು ಆರಾಧನೆ ನಡೆಸುವಂತ ಅಂಜನೆ ಆತ್ಮಾತ್ರ ಏಳ ತೀರ್ಪೋಣ ಇಡೀ ಊರಿಗೆ ಸೂತಿಕರ್ತ ಇನಿ ಆ ಭಾವನೆ ಕೂಡ ದೂರ ಇನಿ ಬಹುಶಃ ನಮ್ಮ ಎನ್ನೋಡು ಯಾತ್ ಈ ಕೆಲಸ ಕೂಡ ದೇವ ಬಂದಾಗ ಪುಣ್ಯ ಸಂಪಾದನೆ ಒಂದು ಮಾರ್ಗ ಬರು ಬಂದಾಗ ದೇವನ ಆರಾಧನೆ ಕೊಡು ಒಂದು 4 ಜನರಲ್ಲಿ ನುಪ್ಪು ಮಾಡುವ ಅಂಜೇನೆ ನಮ್ಮ ಸಂಬಂಧದ ಗಟ್ಟಿಯಾಗುತ್ತ ಒಂದು ಪೂರ ನಿರಂತರ ಒಂದು ನಡಪಡ್ಕೊಳ್ಳೋದು ಇದು ಬಹುಶಃ ಮಸ್ತ್ ಮೂರ್ತು ಕದನದಾನೆ ಜಾಸ್ತಿ ಪಾದ ಗೋಪಿ ನಮ್ಮ ಒಂಜಿ ಎನ್ನೋಡು ಬದುಕಿದ ಪಯಣ ಕೇವಲ ಬಸವಣ್ಣ ಮಾತ್ರ ಐದು ಪಾರಮಾರ್ಥಿಕ ಪಯಣ ಕೊಡುಗೆ ನಮ್ಮ ಅಭಿವೃದ್ಧಿ ಬುಧದ್ದು ಇನ್ನು ಭವಿಷ್ಯ ಆ ಪರಚಿಂತನೆ ಪೂರ ಮಾತೃಭೂತ ವ್ಯವಸ್ಥೆ ಯಾವುದು ನಮ್ಮ ಸಂಪಾದನೆ ಮತ್ತಿನ ಆಸ್ತಿ ಅಂತಸ್ತು ಬಂಗಾರ ಪೂರ ನಮ್ಮನೆ ಕಾವಲು ಕಾರಣ ನಮ್ಮ ಮಂತ್ರಿ ಎಟ್ಟೆ ಕೆಲಸ ಅವು ನಂಗೆ ಕಾವಲು ಕಾಪಾಡ ಈ ಚಿಂತನೆ ಪೂರ ನಮ್ಮ ಜೋಕಲಿಗೆ ತೆರಪಾಕೊಡೋದು ಇನ್ನು ಈ ಬಿಸು ಪರ್ಪ ನಿಗಲೆ ಮಾತ್ರೆಗಳ ಸುಖ ಶಾಂತಿ ನೆಮ್ಮದಿ ಸಮೃದ್ಧಿ ಕೋರಿಕೊಂಡು ಪಾತ್ರ ಅಂಜನೆ ಇನಿ ಬಹುಶಃ ಶಾಸಕ ಪ್ರಥಮ ಬಿಸು ಪರ್ಪ ನಿಗಲೆ ದೂರ ನಿಗಲ ಮಾತನ್ನು ಆಶೀರ್ವಾದಗಳು ನಾನು ಚುನಾವಣೆಯಾದಾಗ ನೀವು ಪೂರ ನೀವು ಎಲ್ಲೆಲ್ಲ ನೀವು ದೀಪ ಬರ್ತಿದ್ದಾರೆ ದೇವರಿಗೆ ಕೈ ಮುಗಿದಲ್ಲಿ ವಿಶೇಷವಾದ ಸದಾನಂದನೆ ನಿಗಲ ದೇವೆಣ್ಣೆ ರಾಜಗೋಪಾಲ್ ರೈತರು ಅಂಜನ ನಿಗಲ ಪೂರ ಹಿರಿಯರು ನಾಗರಾಜನಿ ಮೂಲೆ ಒಳ್ಳೆಯದು ಮಾತೆರು ನೀವು ಪೂರ ಬೇರೆ ಜಯಂತ ಬಿರೋಣ ಅಂಜ ನೀವು ಪೂರ ಕೈ ಮುಗಿದ ಸದ ದೇವರಿಗೆ ಸ್ಥಾನಮಾನ ಕೊಡ್ತೇವೆ ಅಂಜಾದು ಇಡೀ ಸಮಾಜದ ಋಣ ನನಗೆ ತುಂಡು ನಾನೀತೆ ಬಂದೀನಿ ಬಂದಲೆ ನಿಮಗೆ ಖಂಡಿತ ಬರೋಣ ಹೆಂಗೆಲ್ಲ ಊರು ಕಾಪು ಕ್ಷೇತ್ರಗಳು 29,000 ಬಂದಿದೆ ಹೆಂಗೆ ತೆಗೆದಿನಿ 80,559 ಓಟು ಇಡೀ ಸಮಾಜ ಜಾತಿ ಭೇದ ಧರ್ಮ ಪೂರ ಮಾತು ಕೊಟ್ಟು ಏನನ್ನ ಒಂದು ಸ್ಥಾನಮಾನ ಬಂದಿದ್ದಾನ ಅಂಜಾದ ಇಡೀ ಸಮಾಜ ಋಣ ಇಟ್ಕೊಂಡು ನಂಗೆ ಅಜ್ಜನೆ ದುಮ್ಮುಗಲ ಈ ನಿಗುಲು ಏನೋ ವಿಶ್ವಾಸ ನಿಂತಿದ್ದಾರ ಅವೇ ವಿಶ್ವಾಸ ದುಮ್ಮುಗಲು ಕೊಟ್ಟು ಇಂಥ ಸಮಯ ಕೊಟ್ಟರೆ ಒಂಚೂರು ಬಂಗ ಒಂದು ಸದನ ಯಾನ್ ಯಾಪ ಸಮಯ ಉಂಟ ಖಂಡಿತ ಊಟದ ಜನ ಬಾರಿ ಪ್ರೀತಿ ವಿಶ್ವಾಸ ದುನ್ನದು ಆ ಸ್ಥಾನ ನೋಡಿ ಕೊಡ್ತಾರೆ ಖಂಡಿತ ನಾವು ದುಮ್ಮುಗಲ ಎಲ್ಲ ಏನೇನು ಸಾಧ್ಯ ಉಂಟ ಈ ಸಮಾಜ ಮಾಡ್ತಾರೆ ಪೂರ ಮಾಡ್ತಾರೆ ನಿಗನ ಉಳ್ಳೆ ಪಂಡದು ಕೂಡ ನಿಗನ ಆಶೀರ್ವಾದ ಯಾಚನೆ ಮಾಡ್ಬಿಟ್ಟು ಪಾಠ ಉಳ್ಮೆ ಸುರೇಶ್ ಅಣ್ಣೆ ಇನ್ನು ಬಿಸುತ್ತಾನೆ 2 ದಿನ ನಮ್ಮ ಸಂಕಲ್ಪ ಮಾಡ್ಕೊಂಡ ದಿನಲ್ಲ ಅಂದ್ರೆ ಅರ್ಪಿತ ಬರಲಿಕ್ಕೆ ನಮ್ಮ ಕ್ಯಾಲೆಂಡರ್ ಶುರು ಆಗ ಈ ವರ್ಷ ಇಂಚ ನನ್ನ ಪ್ರತಿ ವರ್ಷದ ದಶಮಾನೋತ್ಸವದ ಒಂದು ಚಿಂತನೆ ಮಾಡ್ಕೊಂಡ ಒಂದು ಪರ್ವಕಾಲ ನಮ್ಮ ಕಾಸರಗೋಡು ದಕ್ಷಿಣ ಕನ್ನಡ ಉಡುಪಿ ಈ 3 ಜಿಲ್ಲೆದ ಪ್ರತಿ ತಾಲೂಕುದ ಪ್ರಮುಖರನ್ನ ಕೇಳನೆ ಪ್ರಧಾನ ವ್ಯಕ್ತಿಲೇನೆ ಒಂದು ಪ್ರಧಾನ ಸಂಚಾಲಕರಾದ ಈ ಒಂದು ಸಂಘದ ಅಧ್ಯಕ್ಷರು ಭಟ್ರ ಸಂಘದ ಅಧ್ಯಕ್ಷರು